துவரை பொருளுயே துவரை பொருளுயே துவரை பொருளுயே துவரை பொருளுயே துவரை பொருளுயே పచ్చ పజిరెడు జింజి పొర్లు పచ్చ పజిరెడు జింజి పొర్లు తులగ జింజిది బయలు ತುಳುವ ಮಣ್ಣದಕ್ಕಿ పొర్లు ತುಳುವ ಪೇನ ಮಟ್ಟಲು పొర్లుగే ತುವಿರಿ పొర్లుగే ಬೆಲ್ತೆರೆ ಸಾಗಿ ಮೈತೆರೆ ಪಲ್ಲುಗ ಜೀವನ ಪರಶುರಾಮನ ಸೃಷ್ಟಿ ಪರಶುರಾಮನ ಸೃಷ್ಟಿ ನಮ್ಮ ಈ ತುಳುನಾಡು ಹೆಮ್ಮೆ ಗೆಲ್ಲದ ಈ ನಾಡು ಸುತ್ತ ಪರಪೂಸುದಲೇ ಸುತ್ತ ಪರಪೂಸುದಲು ಎತ್ತಿಗಟ್ಟಾದ ಉದಲು ಬಂಗಾರು ಮಣ್ಣದ ಪೊರ್ಲು ಉದಿತಿ ಬತ್ತಿನಾಡೆ ನಮ್ಮ ತುಳುನಾಡು ಹಂಗಂದು ನಮ್ಮ ಹಿರಿಯರು ನಮ್ಮನ್ನು ಬತ್ತಿನ ದೈವ ದೇವರ ನೆಲ ಆಯ್ನ ನಾಡು ಈ ನಮ್ಮ ತುಳುನಾಡು ಪರಶುರಾಮನ ಕುಡರಿಗೆ ಪುಟ್ಟಿನ ನಾಡು ಈ ನಮ್ಮ ತುಳುನಾಡು ಈ ನಾಡು ಆಳಿನ ಅರಸರು ಈ ನಾಡು ಪುಟ್ಟಿನ ಮಹಾಪುರುಷರು ಈ ನಾಡು ಮೇಲಿನ ದೈವ ದೇವರುಗಳು ಅಂಕ ಎನ್ನಲು ನಂಬುಗೆಲು ನಂಬಿ ನರಮಾಲಿಗೆ ಇಂಬು ಕೊರ್ತಿನ ದೈವಸ್ಥಾನ ತುಳುನಾಡು ಜಾನಪದ ರಂಗುಡು ವಿಶೇಷವಾಯಿನ ಸ್ಥಾನ ಪಡೆಯನ ನಾಡು ಮುಲ್ಪ ನಾಗಮಂಡಲ ಕೋಲ ನೇಮ ಅಂಕ ಆಯನ ದಕ್ಕೆಬಲಿ ಕಂಬಳ ಕೋರಿಕಟ್ಟ ಅಂದು ಇಂದು ಮಾತ ಧರ್ಮದೊಂದಿಗೆ ಬತ್ತಿನ ಗೊಬ್ಬಲು ಆತ ಎತ್ತು ತುಳುನಾಡು ಪಚ್ಚೆ ಪೈರು ಕಾಡು ಗುಡ್ಡೆಲು ಇಂಜಿದು ಪರಪ್ಪನ ಸುದೆಕ್ಕಲುಲ್ಲ ಹಂಚನೆ ತಾಮರ ಕೊಟ್ಟು ಅರಳರಿಗೆ ಸೂರ್ಯ ದೇವರೇ ಕಾಪುನ ಕೊರ್ತುದು ದೈಕಲ ಮಿತ್ತಡ್ಕೊಳ್ಳುದು ಪಕ್ಕಿಲು ಚಿಲಿಪಿಲಿ ಪಂಪಿನ ಕೊರ್ತುಡು ಮೈ ಮರಲ ತಂಪುದ ಗಾಳಿ ಬೀಸಿನ ಆ ಕೊಟ್ಟುಡು ಅಂದು ಅಲ್ಪ ಒಂಜಿ ಊರು ಆ ಊರುಡು ಬೆನ್ನಿ ಬೆಂಪಿನವೇ ಕಾಯಕ ಸತ್ಯದ ಊರು ಸತ್ಯದ ಕಾಲ ಜನಮಾನಿಲುಲ ಸತ್ಯದ ಕುಲೆ ಅಲ್ಪವರಿ ಬಗ್ಗೆ ಬಂಪುನಾಯೆ ಬಡ ಕುಟುಂಬಡು ಸತ್ಯ ಧರ್ಮ ನಿಷ್ಠೆಡು ಬದುಕುನ ಬಗ್ಗೆ ಪನ್ಪುನಾಯನ ಎಲ್ಲೇ ಇಲ್ಲಿ ಅಂಡ ಮಲ್ಲ ಮನಸ್ಸು ಬಗ್ಗನು ಪುಗಾರ್ನಾತು ವಿಷಯಗೂ ಸರಿಸಮವಾತಿನ ಹಾಲು ಆಯನ ಬುಡೆದಿ ಸರಸು ಬಗ್ಗನ ಸಂಸಾರಡು ಬಕ ಆಯನ ಊರುಡು ನಡೆದಿನ ಕಥೆನೇ ಒಂದು ತೂಲೆ ಗೂಡು ಸೇರುನ ಪೊಟ್ಟಾಡು ಮೇರುದಾನೆ ನಲ್ಲ ತೋಜು ಜೇರು ಮೇರು ಪಂಡ ಎನ್ನ ಕಂಡನಿ ಬಂಗಾರ ನರಮಾನಿ ಯಾನು ಪನೊಡೊಂದಿಚ್ಚಿ ಊರೇ ಪನ್ಪುಂಡು ಜನಮಾನಿ ಮೇಲೆನು ಪುಗರ್ನಗ ಮನಸ್ಸು ದಿಂಚಿದು ಬರ್ಪುಂಡು ಅಲ
ಬತ್ತೇರಂದು ತೋಜುಂಡು ನಮ್ಮ ಕೂರೆ ಬೀಲ ಆಡೋ ಒಂದು ಪೋಯೆ. ಅಂದೆ ಇರೇದಾನಿ ಇನಿ ಕಡೆಸಿನಿ ಸೂರ್ಯಕಾಂತದು ಪಾಕ ಪುರ್ತಾಂಡು ಕಟ್ಟೆಡು ಕುಲ್ದು ಕಟ್ಟೆ ಪಂಚಾಯತಿಗೆ ಮತ್ತೊಂದು ಕುಲ್ಜರತ್ತೆ ಇಜ್ಜಿಯ ಪಡ್ಡ ಇಡಿ ಕಬಿದಿನ ಕತ್ತಲೆ ತುಲಗೆ ಇನಿ ಬಾನನೆ ಬಿರಿಯುಡ ಆದಾನೆ ಮೆಲ್ಲನೆ ತೆಡಿಲ್ ಮೆಂಚಿಲ ಹಾಕೊಂದುಂಡು ಅಂಚ ಅಯ್ಯೇ ಪಂಡೇರ್ ಕಂಡೋಡು ಕೊಯ್ ಪಾಡ್ದಿನ ಕೇಕ್ಲೇನು ಮಾತ ತುಂಬುದು ಇಲ್ಲಡೆ ಪಾಡ್ದು ಬಲ ಅಂದೆ ಅಂಚವಂತೆ ಕಡಸಿನಿಯ ಅಂದೆ ಗಂಜಿ ಬಲಸುವೆ ಬಲೆ. ಸರಸು ಇನಿ ನಿನ್ನ ಮೋನೆಡು ದಾದನ ಮುಂಜಿ ಐಸಿರ ಉಂಡ್ಯಾ ಅಂದಪ್ಪ ಇನಿ ಉಂತೆ ಐಸಿರ ಪಂಡ ಇನಿತ ದಿನ ದಾದಂದು ಪನ್ಲೆತ್ತುಕ ಎಂಟು ಗೊತ್ತವನ್ ಸರಸು ಇನಿತ ದಿನದ ವಿಶೇಷ ಊರ್ದ ಮಲರಾಯನ ಕೋಲಪ್ಪಿದಡ್ನಾಗ ಕೊಡಿ ತಿಂಗೋಲ್ದ ಪುಣ್ಣಮೆದ ಮನದಾನೆ ಸರಸು ಇನಿ ನಮ್ಮ ಮದಿಮೆದ ವರ್ಷ ದಿನ ಅತ್ತ ಅಂದೆ ನಂಗೆ ಮದ್ಮೆ ಅದು 10 ವರ್ಷನೇ ಕರೀಡು ಅಂದ ಸರಸು 10 ವರ್ಷ ಕರಿಂಡತ್ತ ಆಂಡ ನಾನಲ್ಲ ಎನ್ನ ಪಂಚಿಡು ಕೊಂಚಿ ಕುರಿ ಕೊಡಿತುಂಡ ಸರಸು ಆ ಬೈದೆರ್ಲ ಒಂಜಿ ಬಾಲೆಯನ್ನು ಮಾನವನ ದಿನ ನಂಗೆ ಖಂಡಿತ ಕೊರ್ಪೇರಿಯಾ ಯಾನ್ಲ ಅಕಲೆನೇ ನಟ್ಟೊಂದುಲ್ಲೆ ಸರಸು ಅಲ್ಲಚಡೆ ಬಿಡು ಇಡೆ ಬಲ್ಲಗೆ ಈಯವಿರ್ನ ಸೋಗಾಲೆ ಸರಸು ಇಡೆ ಬಲ್ಲತ್ತ ದಾದ ಪಲ್ಲೆ ಸರಸು ಕಾಲಿ ಬಂಡೆ ಕಲ್ಲಗ ಉಳಿತ ಪೆಟ್ಟು ಬುರುಡ ಅವು ಶಿಲ್ಪ ಆಪುಜ್ಯ ಎನ್ನಂಚಿನ ಬಂಡೆ ಕಲ್ಲಗ ಶಿಲ್ಪದ ರೂಪ ಕೊನ್ನ ದೇವತೆಯತ್ತ ಈ ಎನ್ನೊಟ್ಟು ಗೊತ್ತುನ ಆ ಬೈದೆರ್ಲನ ಸಹಾಯ ಏಕತ್ತನ ನಮ್ಮ ಬಾಳು ಸ್ವರ್ಗತ್ತಯ ಸರಸು ಈಯವಿರ್ನ ಉಪಮೆ ಹೊರ್ತು ಸುಮಾರಾಂಡು ಜೆಪ್ಪಲೆ ಅವಳ ಸಮ ಸರಸು ನೀರಾಯ ಒಗ್ಗೆಲ ಸರಸುಲ ಮೋಕೆ ಪಾತ್ರಗು ಆತೆ ಪೊರ್ತುಗು ಬಗ್ಗನ ಕನಟ್ಟು
ಬಲ್ಲೆ ಇಂಚು ಬಲ್ಲೆ ದಾದ ಓ ಕನ್ನರಲ್ಲಿ ಹೌದಾ ಗೊತ್ತದರ ಬಲ್ಲೆ ಈ ಬಡವನ ಇಲ್ಲಗ ಬಲ್ಲೆ ಒಕ್ಕಡೆ ಚಪ್ಪಲಿ ನಿಖಲೆಂತೂ ಅಂದುತ್ತಂದ ನಿಖಲ್ನೊಟ್ಟಿಗೆ ಬರ್ಕ ಪಂಡಾಪುಂಡು ದಾಯ ತಿಳಿತೊಂದುಲ್ಲರ ಯಾನು ಬಡವೆ ಬಡವನ ಬಗ್ಗೆ ತಿಳಿಪಡೆ ಏಂದು ಪೊರ್ಲುಲ್ಲಾರು ಏಂದು ಪೊರ್ಲುಲ್ಲಾರು ಎಂಗ್ಲೆಗು ನೆಲೆಬೋಡು ನಿಲೆ ಯಾನೇ ಬಡವೆ ನಿಕ್ಲೆಗ್ ನಿಲ ಕೊರ್ಪಿನ ತಾಕತ್ತು ಎಂಟಜ್ಜಿ ಯಾನೇ ನಿಕ್ಲೆಡ ನಿಲಕ್ಕೆ ನೋಡಪ್ಪುಣ ತಾನೆ ಹಾ ಒಲ್ತು ಬರ್ತಾರ ತಾದೇ ಇರ್ನ ಯಾಸ ಕನ ಕಟ್ಟೊಂದು ಕುಲ್ದಾರ ಒಕ್ಕಡೆ ಚಪ್ಪಲೆ ಅಯ್ಯೋ ಉಂತಲೆ ಇಂಬಲನ್ನ ಬುಡದಿ ಆ ಲಂಚನೆ ನಿಕ್ಕಲ್ ಪೋಡ್ಜಿ ಉಂತಲೆ ನಿಕ್ಕಲ್ ಪೋಡ್ಜಿ ಅಂದೆ ತಾದಾಡಿ ತಾಯಿಗಿಂಚ ಪಾತಿರೊಂದುಲ್ಲಾರ ಈಯ ಹಾ ಯಾನೆ ಇರ್ನ ಬುಡದಿ ಅಂದ ಮುಲ್ಪ ಕುಲ್ಲು ದಾಯಿ ಬೊಕ್ಕ ಅವೇ ರಡ್ಡು ಜನ ಎಲ್ಲ ಇರ್ಲಾತೆ ಅತ್ತಿಯ ರಡ್ಡು ಜವಣೇರು ಮುಂಜೆ ಲೆಕ್ಕ ಉಲ್ಲೇರು ಇನಿ ಸರಿ ಒಣಸ್ ಮಲ್ದಾರ ಬಂಜಿ ಗಟ್ಟಿ ಹತ್ತಂಡು ಅಂಚ ಕನರೊಂದುಲ್ಲಾರ ಒಂದು ಈ ರಡ್ಡು ಜನ ಪಂಡರತ ಆಣುಲ ಉಂಡುಲ ರಡ್ಡು ಆಣುಲು ಮುಂಜೆ ಲೆಕ್ಕ ಉಲ್ಲೇರು ಮಸ್ತ್ ಪೊರ್ಲು ಉಲ್ಲೇರು ಪಗೆಲಿಡೇರನ ಅಮರ್ ಜೋಕ್ಲೆನ್ ತೂತಾರೋಡು ನಮ್ಮ ಕೇರಡಿ ಏರು ಉಲ್ಲೇರ್ಪ ಅಮರ್ ಜೋಕುಲು ಆಂಡಲ ಕನ ಕನ್ನನೆ ಅತ್ತ ಅಲೆ ಬೋಲ್ಪಾಂಡ್ ಏರೋಕ್ಲೆಗ್ ಅರ್ಕೆಂಜಿ ತೀಲೆ ನನ್ನ ಕನ ಕಟ್ಟುಂಡು ಕುಲ್ಲೋಡ್ಚಿ ಅವಲ್ಲ ಸಮ ಇಜಿನ ಈ ಬಡವಗದಾಯಗಿ ಕಾರ ಬಗ್ಗಗೆ ಕನ ಕಟ್ಟಿದ್ದೀನಿ ಅಂದು ಬಗ್ಗನ ಕನಟು ಬೈದಿನ ಅಮರ್ ಬಳ್ಳಿಲಿ ಏರಿ ಎರುಕ್ಲೆಗ್ ಅರ್ಕಂಜಿದಿ ಇದು ಬೋಲ್ಪುಡೆ ತಂಜನ ಬೆಂಜನ ಉಂಡುದು ಬಗ್ಗೆ ನಡಪುವೆ ಕಂಡದ ಬರಿಕು ಬಯಲುಗೆಂದು ಬತ್ತೆ ಇನಿ ಮಾತ ಎನ್ನ ಬದುಕಡೊಂಜಿ ಹೊಸ ಅನುಭವ ಎನ್ನ ಬದುಕಡು ಸುಖ ಪಂಪಿನ ಇಜ್ಜಿಡಲ ಎನ್ನ ಬುಡಿದಿ ಸರಸುನೊಟ್ಟಿಗೂ ಕಷ್ಟದ ಅಂತೆ ನಿರ್ಮಲೋಡು ಬದುಕೊಂದಿಲ್ಲ ಇನಿದ್ದಾನೆ ಸೋಜಿಗ ಒಂದು ಸೂರ್ಯ ದೇವರೆಲ್ಲ ಚಂದ್ರ ದೇವರೆಲ್ಲ ಒಟ್ಟುಗು ತೂಪಿನ ಅವಕಾಶ ಪಡಕೈದ ಮೇಟು ಜೋಡಿ ಬೊಳ್ಳಿಲು ಭಾನುಡು ರಾವೊಂದುಲ್ಲ ಜೋಡಿ ಪಕ್ಕಿಲು ಅರೆ ಆಮೇಟ್ ಜೋಡಿ ತೈಕಲು ದಾಯಗ ದಾಯಗ ಎಂಕ ಮಾತ ಇನಿ ಜೋಡಿ ಜೋಡಿ ಅದು ತೋಜೊಂದುಂಡು ಕಂಬುಲ ಓಹೋ ಕಂಬುಲ ಕಂಬುಲ ಓಹೋ ಕಂಬುಲ ಓಯಿ ಬಲ ಈ ಬಲ ಹುರ್ಸೋಗೊಲ ಈ ಫಲ ಓಯಿ ಬಲ ಈ ಬಲ ಹುರ್ಸೋಗೊಲ ಈ ಫಲ ಕಾಸತ್ತಿ ನಾಯಕ ಕಾಸುದಾಂತಿ ನಾಯಕ ಕಾಸತ್ತಿ ನಾಯಕ ಕಾಸುದಾಂತಿ ನಾಯಕ ಬೇದ
ವೇದದಾಂತಿ ಈ ಕಂಬುಲ ಕಂಬುಲ ಓಹೋ ಕಂಬುಲ ಕಂಬುಲ ಓಹೋ ಕಂಬುಲ ಪೋಯಿ ಬಲ ಈ ಬಲ ಹೊಸಗರ ಏ ಫಲ ಪೋಯಿ ಬಲ ಈ ಬಲ ಹೊಸಗರ ಏ ಫಲ ಕಾಸುತ್ತಿ ನಾಯಕ ಕಾಸುದಾಂತಿ ನಾಯಕ ವೇದದಾಂತಿ ಈ ಕಂಬುಲ ಓಹೋ ಕಂಬುಲ ತುಳುನಾಟ ಒಂಜಿ ಗೊಬ್ಬು ತುಳುನಾಡು ಕಂಬುಲಗೂ ಬೆರ್ಮೆದ ಸ್ಥಾನ ಉಂಡು. ದುಂಬದ ಕಾಲಡು ಬೆನ್ನಿದಕ್ಕಲು ಸುಗ್ಗಿ ಸಾಗೋಳಿ ಮುಗಿಪುನ ದಿನ ಅಗಲ ಕುಲದೈವರೇ ಊರ್ದ ದೈವದೇವರಿಗೆ ಈ ಎಡ್ಡೆ ಬುಲೆ ಕೊರಿಯರೆ ಭೂಮಿ ಅಪ್ಪೆನ ಸುಗಿತಂದು ಏರುಕ್ಲೇನ್ ಬಿಡೆಪುನವೇ ಕಂಬುಳ ದೈವಲೆಗ್ ಬಲಿಪೂಜೆ ಬೊಕ್ಕ ಕಂಬುಲದ ಕಂಡದ ನಡುಟು ಪೂಕರೆ ನಡೆದು ಒಂಜಿ ಪೊರ್ತದ ಪೇರ್ದಾಭಿಷೇಕ ಸೇವೆಯನ್ನು ಮಲ್ಪುನನೆ ಕಂಬುಲದ ಉಚ್ಚಯ. ಹಿಂಚಿನ ಗೌಜಿದ ಕಂಬುಳ ಇನಿ ಬಗ್ಗನ ಊರುಡು ಊರ್ದ ಜನಮಾನಿಲು ಮಾತ ಸೇರ್ದು ತಯಾರಾತಿರು ಗೌಜಿದ ಕಂಬಳಗು ಅದೇ ನಿಮ್ಮ ಈ ಸರಿದಾನೆ ನಮ್ಮ ಕಂಬಳಗೂ ಈ ನಮ್ದ ಜನ ಕೂಡ್ತೀರಿ ನಿಕ್ಕ ವಿಷಯ ತುಜ್ಜ ಏನ ಮೂಟೆದ ಸೀಮೆದ ಅರಸಲು ಕಮ್ಲನು ಉಂತದೆರ್ಗೆ ಅಂಚ ಆ ಸೀಮೆದಾಗ ಪುರ ಈ ಊರಿಗೆ ಬೈದಿರ ಕಮ್ಲತ್ತು ಬೇರೆ ಅವೇ ಯಾನ್ ತೂಪಿನಿ ಓದಂತಿನ ಜನ ಕಟ್ಟ ಯಾನ ಆ ಜನ ತೂತಿನ ಹೆಜ್ಜಿ ಅಲ್ಲಂದು ಅತ್ತೆಯ ತಿಮ್ಮ ಮೂಡೆ ಸೀಮೆದ ಅರಸಲು ಕಮಲದಾಯ ಉಂತಯರ್ಗೆ ಅವು ಎರುಕ್ಲಿಗೆ ಬೇರೆ ಅಪ್ಪನ ಬಂದು ಅಕ್ಕಿ ಕಮ್ಲ ಉಂತದಿನ್ಗೆ ಅತ್ತೆಯ ಎರುಕುಲಿಗೆ ಬೇನೆ ಅಪ್ಪನ್ ಬಂಡ ಎಂಚಿನೆಯ ಎರುಕುಲಿನ ವರ್ಷಡೇ ನಮ್ಮ ಆ ನಮ್ಮನಿ ಮೂವಕ್ಕೆರಡು ಸಾಂಕುವ ಅತ್ತ ಕಂಬಳದ ತಿಂತಾನೆ ಒಂದು 4 ಪೆಟ್ಟು ಹಾಕಿದ್ರೆ ತಪ್ಪುದಾನೆ ಅಂಚ ನಮ್ಮ ಜೋಕುಲೆಗೆ ಹಾಕು ಜನ ಹ, ನಿಕ್ಕ ವಿಷಯ ಗೊತ್ತು ಜಿತೋ ಜೋಡು ಆತ ದಾ ಎರುಕ್ಲಿಗೆ ದಾಯಿಗೆ ಹಾಕೊಂಡು ಗೊತ್ತು ನಿಕ್ಕ ಐಕ್ಲೆನ ಜಡ ಪೋವೆರೆಗೆ ಅನ್ನೋದು ಐಕ್ಲೆ ಎನ್ನುವಾಗೆ 4 ಚಂಡೆ ಬುರಿಕುಳ್ಳೆ ದೂರಡು ಎರೆಗೆ ಹಾಕುವೆರದೊಂದು ಬೊಕ್ಕ ಕೂಡ 4 ಪೆಟ್ಟು ಬುರಿ ಕುಡ್ಲೆ ಮೂಲ ಕೈ ತಳ್ಳಿ ಪೆಟ್ಟು ಬುರೋಡು ಒಂದು ಎನ್ನುವೆರೆಗೆ ಬೊಕ್ಕ ಕೂಡ 4 ಬುರ್ರಾಗ ದೂರೊಡ್ಲತ್ತು ಕೈ ತಳ್ಳತ್ತು ಒಂದು ಎಂಕಲೆಗೆ ಬೂರೊಂದು ಇಪ್ಪಲು ಬಂದು ದಂಬು ಕಟ್ಟದು ಬಂದು ಹೋಗೆ ಅಂದಿಯ ಅತ್ತಿಯ ಎಂಚನೆ ಪೂರ ಊರ್ದ ರಾಜರ ನಕಲ ಕಂಬಳನ ಉಂತ ಎರಡ ನನ್ನ ದುಂಬದ ಜನಕುಲಗಿ ಕಂಬಳದ ಬಕ ನಮ್ಮ ಈ ತುಳುನಾಡ ಸಂಸ್ಕೃತಿದ ಗತಿದಾನೆ ಅಂದಿಯ ಅವೇ ಒಂಜಿ ಮಲ್ಲ ಪ್ರಶ್ನೆ ಆತ ಇದೇ ಕಂಬಳನ ಉಂತದು ಈ ಕಂಬಳದ ಎಡ್ಡೆಡ್ಡ ಪದಕುಲು ಪುರ ಓಲುಂಡು ಮಂಜೊಟ್ಟಿ ಗಂತ್ ನಾವೆರು ಒಂದು ಪುರ ಎಡ್ಡೆ ಪದಕುಲತ್ತ ಕಡುಕರೆ ಮುಡೈಕರೆ ಆನಂದ್ ಪುಣ್ಕೆ ದಡರೆ ಕಟ್ಟ ಪುಣಿ ಇಂಚಿನ ಮತ್ತ ಪುದರ್ ನನ್ನ ದುಂಬದಗಲಿಗೆ ಪರಿಚಯ ಮತ್ತು ಕೊರ್ಪಿನಗಲಿ ಏರ ಈ ಅಂದಿಯ ಕಂಬಳ ಉಂಡತ ಮುಂದೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆ ಪಾತೆರ್ದು ನಮ್ಮ ಪೊರ್ತು ಪೋಯ್ನೇ ಗೊತ್ತಾಜಿ ಅರಸನ್ ಬರ್ರೆ ಕಾಣದಾನೆ ನಮ್ಮ ಪೋಯ್ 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 ಆನಂದ್ ಕನರೊಂದು ಕಂಬಳದ ಕರೆಗೆ ಬರ್ತೀನವೆ ತೆರಿಜಿ ಮಾತ ತಯಾರ ಒಂದುಲ್ಲೇರು ಬಗ್ಗ ಓ ಬಗ್ಗ ಅಂದೇ ಬಗ್ಗ ನಿನ್ನನ್ನು ನಾಡು ನಾನು ಇಲ್ಲದ ಹಂಚಿపోದಿತ್ತೆ ಅಲ್ಪ ಈ ಕರತೆ ಹಂಚಿపోయారు పండులు అవే సాది నేను ఆతొంజిలెత్తను బర్నగ వరడలు ఓకొమ్మినత్తయ అత్తు పిరతిర్గి దండవు తువలెత్త ಅವಂದು ವಾ ಲೋಕೊಡಿತ್ತ ಮಾರಾಯಿ ವಾ ಲೋಕೊಡತ್ತೀಯ ಚಂದಯ್ಯ ಕನತ ಲೋಕೊಡುತ್ತೆ ದಾದಾ ಕನತ ಲೋಕೊಡ ಆ ಯಾನು ಪುಟುದು ಈತ್ ಮಲ್ಲಾಂಡಲ ಈತ್ ಪೊರ್ಲುದ ಕನತು ತುಜಿಯ ದಾದನ ಕಲಿಕಾಲ ಅಂದೇ ಪನುಡಾಪುಡು ಎನ್ನಂಚಿನ ಬಡವಗು ಇಂಚಿನ ಮಾತ ಕನ ಕಟ್ರಿಗೆ ಬಲ್ಲಿ ಅದೇ ಇವಾಗ ಕನ ಮಾತೆರೆಗ್ಲ ಕಟ್ಟುಜಾ ಅವು ಸತ್ಯದ ಮಾತೆರ ಕನ ಮಾತೆರೆಗ್ಲ ಕಟ್ಟುಂಡು ಆಂಡ ಎನ್ನಂಚಿನಾಯಗು ಇಂಚಿನ ಕನ ಕಟ್ರಿಗೆ ಬಲ್ಲಿ ಹೆಚ್ಚಿನಯ ಕನ ಕಟ್ಟೆರೆಗ್
ಮಲ್ಲಯ್ಯ ಬಡವೆ ಬಂದಾಲ ಉಂಡ ಪ್ರತಿಯೊಂದು ನರಮನಿಗಳ ಕಷ್ಟ ಸುಖ ಬಡವು ಬಾಜಲು ಇಂದ ಮಾತ ಒಂಜಿ ಕಾಲಚಕ್ರದಂಚ ಪ್ರತಿಯೊಂದು ವಿಷಯಲ ಪ್ರತಿಯೊಂದು ನರಮನಿನ ಜೀವನೋಡ್ಲ ಬರ್ಪುಂಡು ಪೋಪುಂಡು ಅವಂದು ನಿಕ್ಕೆಂಚಿನ ಕನಕಟ್ಟಿನಿ ಎನ್ನ ಕನಟು ರಡ್ಡು ಪೊರ್ಲು ಕಂಟದ ಜವಣಿರು ಎನ ಇಲ್ಲದೆಡೆಗೆ ಬತ್ತುತ್ತೀರಿಯಾ ಹಾ ಬತ್ತೆ ಚಂದಯ್ಯ ಅವು ಎರ್ಲನ್ನ ಜೋಡಿಯರ್ನ ತೂವೆರೆ ಗಟ್ಟಿ ಮುಟ್ಟದು ಭಾರಿ ಪೊರ್ಲುಂಡು ದಾದಯ ಬಗ್ಗ ನಿಕ್ಕ ಅಕ್ಕಲ್ ಮೀನಿ ಸೆಟ್ಟದನೇ ಎಂಚ ಅವು ಎಣ್ಣೆರುಕಲೆ ಜೋಡಿಯತಯ ಇಲ್ಲ ನೀ ಸುರೂಟು ಕಂಬಳದ ಕಂಡೋಡು ಗಿಟ್ಟದು ಅರಸುಲೊಡೆ ಮಾನದಿಗೆ ದೆತ್ತೋ ನೋಡಿ ಯಾನ ಎರುಕಲೆ ಹೆಚ್ಬೋಪ ಬಗ್ಗ ಅರಸುಲು ದಿಪ್ಪಡ ದೊಟ್ಟು ಇಂಚೆ ಬರಂದಿಲ್ಲ ಊರ್ದ ಜನಕ್ಕುಲ್ನ ಆಸೆದಂಚ ನಮ್ಮ ಊರ್ದ ಕಮಲ ಗೌಜಿಡೆ ನಡಪಡು ನಮ್ಮ ಈ ಕಮಲದ ಪೆರ್ಮೆ ಸುತ್ತಲ 400 ಪರಮಡು ಅಂದರಸಲೆ ಕಮಲದ ಕಲತುವೆರಿಗು ಇಡೀ ಊರ್ದ ಜನಕ್ಕುಲ್ನ ದಂಡ ಬೈದಡು ಅದೇತ್ ಇಂಚಿತ್ತಿನ ಕಮ್ಮಳ ನನ್ನ ವಾ ಊರುಡ್ಲ ನಡಪೆರಿಜ್ಜಂದು ಜನಗಳ್ನ ಪಾತ್ರ ಅದೇ ಬಲ್ಲಾರೆ ಅಂದಪ್ಪ ಈ ಪಂಪಿನಲ್ಲ ಸರಿ ಅವೆಂಚಿನ ಎಪ್ಪಡು ನಮ್ಮ ಪಿದರ್ದಿನ ಬೇಲ ದೈವ ದೇವರನ್ನ ದಯಟು ಪೊರ್ಲುಡ್ಯಾವಡು ಇತ್ತ ಕಮಲದ ಕಂಡುಗು ಊರ್ದ ಜೋಡ್ಲಿನ ಸುರುಕು ಜಪ್ತವನ ಕ್ರಮ ಅಂದರಸಲೆ ಪ್ರತಿ ವರ್ಷದಂತೆನೆ ಈ ಸರ್ತಿಲ ಎಂಕಲಿಲ್ಲದ ಕಡೆ ಎರು ತಯಾರದುಲ್ಲ ಅಂದರಸಲೆ ಅರಸುಲೆ ಕರಿ ಸರ್ತಿ ಈ ಬಲ್ಲೆಯನ್ನ ಎರುಕುಲೆನ ಕಲಕು ಚಪ್ರಾತ ಐಕಲು ಕಲ್ಲ ಬಿಡ್ತು ಬಲ್ತದ ನಾನು ಅಂತ ಜನಕುಲು ತೆಲ್ಪು ಲೆಕ್ಕ ಆತಡು ಅರಸುಲೆ ಈ ಸರ್ತಿ ಬ್ಯಾತ ಎರುಕುಲೆನೆ ಚಪ್ರವಡು ಕಂಬಳದ ಕಲಕು ಸುರುತೇರು ಎಂಕಲಿಲ್ಲದೆ ಅವಳು ಅವಳ ಎಂಕಲಿಲ್ಲದ ಇರಲಿ ಎಂಕಲಿಲ್ಲದ ಗಿಡಪಾಡು ಚಪ್ರವಡೆ ಅಂದು ಬೇತೇರುಕ್ಲೆ ಚಪ್ರವಡು ಅಯ್ಯೋ ಅಂಚಾಂಡ ಊರ್ದ ದೈವ ದೇವರು ಮೂನಿದು ಊರಿಗೆ ಗಂಡಾಂತರ ಬರುವರ್ಸಲೆ ಅಂದು ಬಲ್ಲಾರೆ ಊರ್ದ ಜನಕಲ್ ಪಂಪಿನವಲ್ಲ ಸಮ ಬಲಿಪೆರಾವ ನೀನು ಇರುಕ್ಲೇನು ಕಂಡೋಗ್ ಜಪ್ತವನ ಸಮಾತ್ ಅಂಡ ಕಮ್ಲಗು ಗಿಟ್ ಪೆರುಗು ಊರುಡು ಬ್ಯಾತ ವಾಯ್ ಇರ್ಲಿಲ್ಲ ಉಂದಿಯನ್ನ ಮರ್ಯಾದಿದ ಪ್ರಶ್ನೆ ಬಕ್ಕ ನೆಕ್ ಈದದ ಪನ್ಪಯ ಉಲ್ಲಯ್ಯ ಈರ್ ಪಂಡಿನ ಸಮ ಬಲ್ಪೆರೆಗ ಅವನ್ನ ಎರುಕ್ಲೆನ ಕಂಡೋಗು ಜಪ್ಡ ನೆಡ್ದು ಬ್ಯಾತ ಎರುಕ್ಲೆನ್ ಜಪ್ಡವನವೇ ಎಡ್ಡೆ ಸರಿ ಅಪ್ಪಗಂಡ ಬ್ಯಾತ ವಾಯರನ್ನ ಜಪ್ತವನು ಉಲ್ಲಯ್ಯ ನಮ್ಮ ಚಂದಯ್ಯನ ಎರುಕುಲು ತೂವೆರೆ ಗಟ್ಟಿ ಮುಟ್ಟಾದು ಜೀವೋಡು ಭಾರಿ ಪೊರ್ಲುಲ್ಲ ಅಂಚಿನ ಎರುಕುಲು ಇಡೀ ಊರುಡೆ ಇಜ್ಜ ಅರಸಲೆ ಓದ ಮರದ ಮುದೆಳ್ಳು ಕಟ್ಟಬಾರ್ದೆ ಹಾ ಭಾರಿ ಪೊರ್ಲುದ ಸಜ್ಜಿದ ಜೋಡಲು ಚಂದಯ್ಯ ಈ ಸರ್ತಿ ಕಮ್ಲಗು ನಿನ್ನೆರುಕ್ಲಿನೇ ಜಪ್ತಾವನಿ ಅರಸುಲೆ ಇನ್ನು ಮಾತೀರೇನೆ ದಯೆ ಅಪಗಾಂಡ ಕಮಲಸೂರು ಮಲ್ಪನ ಅಟ್ಟಣೆ ಬಸಂದು ಕರೆದಂಚಿ ಬಿದಕ್ಕ ಅರಸಲಗ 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 ಅರಸಲಗ
ಒಂದು ದಾದಾಯ್ಯ ಒಂದು ಮಾತ ಬಗ್ಗನವೇ ಕುಯಿಂದ್ರಿ ಊರ್ದ ಜನಕಲ್ಲ ಕೆಬಿ ಊರ್ದೆ ಈರ ಅರಸುಲ್ಲ ಟುಪ್ಪನಾಯಕ ದೂರ ಆಗ್ಬಿಟ್ರಿ ದಾದ ಪಾತ್ರದಲ್ಲಯ್ಯ ಒಂದು ಬಲ್ಲಾರೆ ಇತ್ತೆ ಅರಸುಲ್ಲ ಬಗ್ಗನ ಪಾತ್ರವೇ ಕೇಳ್ವೇರು ಇನ್ನಿಯೇ ತೂಚಾರ ಇರ್ನ ಇರ್ತ ಕಾರ್ ಸಮಯ ಚಂದ ಆ ಚಂದನಟ್ಟು ಸೇರ್ದು ಇಡೀ ಪೂರ ಪ್ರಚಾರ ಬಂದೆ ಬಗ್ಗ ವಲ್ಲಯನ ಮುದ್ದೆಲಿಗೆ ಕೈಪಾಡೆ ತೂಪನ ನಿನ್ನ ಅಂಶನಿ ಪೊಲ್ತದು ಮಣ್ಣು ಮುಕ್ಕಾಯ್ದಿ ಯಾನು ಈ ಊರ್ದ ಬಲ್ಲಯನ ಎಂಕು ಬೋಡು ಆನಾದ ಚಪ್ಪಡೆಯರಿಗೂ ಪಾಲೆ ಬೋಡು ಮದಿಮೆ ಅದು 10 ವರ್ಷ ಕರಿಂಡು ನನ್ನ ಎಂಕು ಇಚ್ಚಿ ಓ ಬೈದರ್ಲೆ ಕೈ ಹಿಡಿದು ಸೆರಂಗ ಒಟ್ಟಾದ ನಟ್ಟೊಂದಲ್ಲೇ ಮುಂಚಿ ಮುಂಚಿ ಕರ್ಲದ ಕುಡಿನ ಕೊರ್ಲೆ ದೇವರೇ ಬಂಗಾರದಂಚಿನ ಕಂಡ ನನ್ನ ಕೊರಿಯರು ಸಂಸಾರಡು ಸುಖ ಕೊರಿಯರು ಬೇನೆ ಬೇಜಾರು ಮಾಜಡು ನಾಡ ಬಾಲ್ಯದ ಪುಲಿಪು ಬಾಲ್ಯದ ತೆಲಿಗೆ ಹೊರ ತೋಜಾಲೆ ದೈವಲೇ ಸರಸು ಸರಸು ದಾಯಿಗೆ ಪೋಡಿಯ ಅತ್ತ ಕಂಬ್ಲೋಗ ಬರುವಂತ ಎನ್ನದಿತ್ತೆ ಬತ್ತು ಜ ಕರಿನ ಸರ್ತಿ ನಮ್ಮ ಮಿಠಾಯಿ ತಿನ್ನೊಂದು ತಿರ್ಕೊಂದು ಏತ್ ಗಮ್ಮತ್ತಿರುತ್ತಯ್ಯ ಈ ಸರಿ ದಾನೆ ನೋಡು ನಿಕ್ಕು ಹಾ ನಿನ್ನ ಪಾಸ್ ಆಟಿಕೆಗೆ ಜನ ಇತ್ತು ಜಡು ಕರಿನ ಸರ್ತಿ ಈ ಕಮಲ್ ನೊಟ್ಟಿಗೂ ಬರ್ತತ್ತ ಈ ಸರಿ ಆಲು ಬೈ ಜೋರು ಅಲ್ಲಿನ ಬಾಲೆ ಎಲ್ಲಿ ಅವತ್ತೆ ಅಂದೇ ಅಲೆನ ಬಾಲೆ పొర్లు గంటుంటే పుక్కన ఆగుంది ఓ సంగతి ఇచ్చ సరసు ನ ನಮ್ಮಿನಕ್ಲೆ ಇಮ್ಮು ಕೊರ್ಪಿನ ಆ ಬೈದಿರ್ಲು ಆಯ್ನ ಆತ್ ಬೇಗ ನಮ್ಮ ಕಾನೂರು ನಿಜ ಮಲ್ಪೇರಿಯಾ ಏ ಪೂನ ಅವಿ ಪಡು ಗಂಜಿ ಬಲಸವೆ ಬುಡ್ಸಿ ಎಂಗ ಕಮ್ಲನ ಗೌಜಿ ತೂದೆ ಬಂಜಾರತ್ಲು ಸರಸು ಈ ಸರ್ತ ಎರುಕ್ಲೆಗ್ ಇನಮಿಯರ್ನ ಎರುಕ್ಲೆಗ್ ಬಂದಾಗ ಆ ಪತ್ರನ ಎರುಕ್ಲೆಗತೆ ಅತ್ಯ ಈ ಸರಿ ನಮ್ಮ ಚಂದಯ್ಯನ ಎರುಕ್ಲೆಗ್ ಹೆಚ್ಚಿನ ಬಲಿತದ ಅಂಪೆ ನೂಲು ಬಲಿತದ ಬಾರಿ ಗೌಜಿ ಬಾರಿ ಸಭೆಯ ಈ ಸರಿ ಅಂದೇ ಆಂಡಲ ಸರಸು ರಡ್ಡು ದಿನೋಡು ದಿಂಚಿ ಮನಸ್ಸಿಗೆ ದಾದನೆ ಐತೆ ಅಂದೇ ದಾದ ಇಸೆಯ ತಾನಾಂಡ ಸರಸು ಎನ್ನ ಕನಾದೆ ಒರಿಯುವ ಊರ್ದ ಜನಕ್ಕೂ ಒಂದೇ ನಂಬುವೇರ ಅಯ್ಯ ಈ ನಲ್ಲ ಕನೋಟೆ ಉಳ್ಳಾರ ಇದೆ
ಕಂಬ್ಳೋಡು ಗೊಬ್ಬುದು ಮಸ್ತ್ ಸುಸ್ತಾತಾರ ಕಾಲ್ ಹಿಡ್ದು ಚೆಪ್ಪಲೆ ಅವಂದೆ ಸಮ ಆಂಡಲ ಆ ರಡ್ಡು ಜವಣೆರೆಂತು ಈ ಬೊಕ್ಕ ಸಮಾಧಾನ ಪನ್ಪುರನೇ ಇಚ್ಚಿ ವಿಷಯ ಏರ್ಲ ನಂಬುಜೇರು ಅಕಲ್ ನಂಬುಲಕ್ಕ ನಿಖಲೆ ಮಲ್ಪುಲೆ ಅವಲ್ದಾಯ್ ಗೊತ್ತದರ ಬಲ್ಲೆ ಇಂಚಿ ಬಲ್ಲೆ ಏನೇನು ಬಲ್ಲೆ ಕುಲ್ಲೇ ಬನೊಂದುಲ್ಲೇರು ಏರ್ಲ ತೋಜೊಂದಿಚ್ಚೇನಲ್ಲ ಓಹ್ ಇತ್ತೆ ಅಂದಾಜಾಡು ಅವಲ್ದಾಯ್ ಗೊತ್ತದರ ಬಲ್ಲೆ ಮುಲ್ಪ ಕುಲ್ಲುಲೆ ನಿಕ್ಲಿಗ ಪರಿಯರಿಗೆ ಬೊಂಡ ಕನಪ ಉಂತುಲೆ ನಿಕ್ಲು ಉಂಟ್ಲೆ ಯಾನ ಪರಿಯರಿಗೆ ಬೊಂಡ ದಾದೆ ದಾದಾಡ ಇಯ ತಾಯಿಗಿಂಚ ಪಾತಿರೋದಿಲ್ಲ ಒಕ್ಕ ಉಂಟ್ಲೆ ಅವ್ಗೆ ಏರ್ಲಜ್ ಓ ಜಿಪ್ ಏರ್ಲಜ್ ಏರ್ಲಜ್ ಜಿಪ್ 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 ಜಿಪ್ಪು ಮಾತಲ್ಲ ಮಸ್ಕ ಮಸ್ಕ ತೋಚೋದುಂಡು ಮಾತಲ್ಲ ಮಸ್ಕ ಮಸ್ಕ ತೋಚೋದುಂಡು ಒಂಜೇ ಲೆಕ್ಕ ಮಸ್ತ್ ಸಂತೋಷ ಮಸ್ತ್ ಸಂತೋಷ ಅಂದ
ನಿಖಲ ಊರುಡು ಎಂಕ್ಲೆಗ್ ನಿಲೆಕೊರ್ಲಿ. ನಿಲೆ ಯಾನೇ ಬಡವೆ ಎನ್ನ ಪಾತಿರನು ಏರ್ಲಕ್ಕೇನುವೇರಾ ಎಂಕಲು ಮೆಗ್ಗೆ ಪರ ನಕಲು ಕೋಟಿ ಚೆನ್ನೈ ಕುಲದೇವರು ಕೋಟಿ ಚೆನ್ನೈಯರು ಎಂಕ್ಲರ ಕುಲದೇವರು ಕೋಟಿ ಚೆನ್ನೈಯರು ಅಂದು ಯಾನಿಕ್ಲೆ ನಂಬ ಅಣ್ಣ ಊರ್ದ ಜನಕ್ಕೂ ಈ ನಿನ್ನ ಊರ್ದ ಅರಸುಲಡ ಪನ್ ನಿಖಲ ಊರುಡು ಅಂತೇರೆ ಎಂಕ್ಲೆಗ್ ನಿಲೆಕೊರ್ರೆ. ಖಂಡಿತ ಬಂದ್ರೆ ಅರಸುಲು ಎನ್ನ ಪಾತಿರಗು 10 ಮನೆ ಇರು ಎನ್ನ ಪಾತಿರಗು 10 ಮನೆ ಇರು ನಮ್ಮಿನ ಕಲೆಗು ಇಮ್ಮೂಲು ಕೊರ್ಪ ನಿನ್ನ ಕುಟುಂಬ ಸಂಸಾರನು ಎಡ್ಡೆಡೆ ಕಾಪುವ. ಅಯ್ಯೋ ಓಡಿపోయారు ಅಯ್ಯೋ ಮುತ್ತುಲೆ ಅಯ್ಯೋ ಓಡಿపోయారు ಮುತ್ತುಲೆ ನಿಗಳ ನನ್ನಲ ಮಸ್ತ್ ಪಾತರಡು ಅದೇ ಪಾದಂಡಿ ತಾಯಿ ಕಿಂಚ ಮರಲ ಪಾತಿರೊಂದುಲ್ಲ అక్కలు ఓడిపోయారు ఏ రకల అక్కలు ఓడిపోయారు అక్కలు పోయారా యాన్ల పోపే ఇదే ఏ రకల ತಾಯಿ ಕಿಂಚ ಮಂತೊಂದುಲ್ಲ ಏರ ಅಕ್ಲೇರ ಎಂಕ್ಲನ ಕುಲದೇವರು ಕೋಟಿ ಚೆನ್ನೈಯರು ಎಂಕ್ಲನ ಕುಲದೇವರು ಕೋಟಿ ಚೆನ್ನೈಯರ ಅಂದೆ ಅಕ್ಲು ತುಮೇರಿ ಅಂಚಲ್ಲೇರಿ వచ్చే లెక్క మస్తు పొర్లు లేరు రామ లక్ష్మణ ನಂಚ ಅತ್ಲಿಗ ನಮ್ಮ ಊರುಡು ನಿಲೆ ಬೊಡುಗೆ ಅಂದೆ ಅರಸಲೆಡ ಈ ವಿಚಾರ ಪಾತೇರ್ಲೆ ಒಯ್ಪುಗು ಬೂರಿನ ಕನ ನಿಜ ಪುಂಡಿಕೆ ನಮ್ಮಂಚಿನ ಬಡವೇರ್ನ ಇಲ್ಲಗ ಅಕ್ಕಲು ಬರೋಡು ಅಂದಾಂಡ ಅಕ್ಕಲನ ಇಚ್ಛದ ಲಕ್ಕನೆ ಆವಡಿ ಸುನೋಕು ಹೋದು ಅರಸುಲೆಡ ಈ ವಿಚಾರ ಪಾತೇರ್ಲೆ ಸರಿ ಹಂಚನೆ ಮಲ್ಪೆ ಕನ ಅತ್ತು ಒಂದು ಬಗ್ಗನ ಭಾಗ್ಯವು ಬಗ್ಗಗ ಕನ ಬೂರ್ದಿ ನಾವು ಮಾತೆರೆಗ್ಲ ಆಶ್ಚರ್ಯ ಮತ್ಸರಾಪಿನವು ಅಂದು ತಾಯಿಗೆ ಈ ಬಡವಗೆ ಈ ಕನ ಕೋಟಿ ಚೆನ್ನೈಯರು ಅಮರು ಬೊಳ್ಳಿಲು ತನ್ನ ಕುಲದೇವರನ್ನು ತೂಪಿನ ಭಾಗ್ಯ ಬಗ್ಗಗ ಬಂದುಂಡು ಒಂದು ಬಗ್ಗನ ಭಾಗ್ಯವು ಬಗ್ಗನ ಭಕ್ತಿನ ಮೆಚ್ಚಿದು ಹಕ್ಕಲು ನಾಡೊಂದು ಬತ್ತೇರು ಬಡವನ ಇಲ್ಲನು ಕೋಡೆ ರಾತ್ರಿ ಬತ್ತಿನ ಬರ್ಸ ಇಂಚಿನವು ಭಾರಿ ಬರ್ಸ ಅಂದಪ್ಪ ಎನ್ನಲ 4 ಕಂಡು ಕೊಯ್ ಪಾಡ್ರೆ ಕೇಯಿ ಮಾತ ಬೊಲ್ಲಡ್ಬೋತುಂಡು ಎನ್ನ ಚೂರು ಪಾರ್ಲ ಇಜ್ಜಿ ಮಾತ ಬೊಲ್ಲಡ್ಬೋತುಂಡು ವಾ ಬರ್ಸ ವಾ ಸೆಡಿಲು ಅತ್ತು ಬಲ್ಲೇರಿ ಇರೇಗೊಂಜಿ ಸಂಗತಿ ಗೊತ್ತಾಂಡ ತಾದಯ ಅತ್ತು ಮಾತೆರ್ನಲ್ಲ ಬೊಲ್ಲಡ್ಬೋತುಂಡು ಎಂಚಿನ ಕೇಯಿ ಹಾ ಆಂಡ ನಮ್ಮ ಬಗ್ಗನ ಕಂಡದ ಕೇಕಿಲು ಚೂರ್ಲ ಮಸ್ಕದೆ ಜಂತ ಅಂಚನೆ ಉರಿದುಂಡು ಅವೆಂಚ ಸಾಧ್ಯಯ ಆಯ್ತಾದನ ತಂತ್ರ ಮಲ್ದೆಯ ಇಚ್ಚಿಚ್ಚಿ ಆಯೆ ಇತ್ತೆತ್ತೆ ಬಾರಿ ಮೆರೆಯೊಂದಿಲ್ಲೆ ಅರಸುಲು ಆಯನ್ ಪುಕಾರ ಎಂದು ಬಾನುಡೆ ರಾವುದಿಲ್ಲೆ ದಾದಾಂಡಲ ಮರ್ದಾರೆ ಪೊಡೆ ಅತ್ತು ಪೊಡೆ ಕಂಬಳದ ಕಲಟು ಬಾರಿ ಬಿರ್ಸೆಂದು ಅರಸುಲ್ಡ ಪುಗರ್ತ ಪಡೆದಂದೆ ಅವ್ವೇ ಓ ಬಕ್ಕ ಬಲ ಬಲ ಕುಲ್ಲು ಅತ್ತ ಮಾತೆರ್ಲ ಮೋನೆ ಕಂತ ಬಾರ್ದು ಮಂಡಿ ಬೆಚ್ಚೋಡು ಸೈಯೊಂದಿಲ್ಲೇರು
ಪಕ್ಕನ ಮೋನೆ ದಾನಿ ತೈಸಿರ ಐಸಿರಪ್ಪಂದ ತಾನೆ ಅರಸುಂಡ ಬಾರಿ ಮೋಕೆ ತೆಂಬೇಕು ಬಾರಿ ನಮ್ದೆ ಅತ್ತ ಬಗ್ಗಗಿನಿ ಅವತ್ತು ಖುಷಿ ಇಡೀ ಊರ್ದಗಳನ್ನ ಕಂಡದ ಕೇಳಿ ಬೊಲ್ಲೊಡ್ಬೋಂಡಲ್ಲ ತನ್ನ ಕಂಡದ ಬೊತ್ತು ಜತ್ತ ಐಕ್ ಹೌದ ಆ ನಮ್ಮನಿ ಬರ್ಸೋಗು ನಾನು ತೆಲಿಕೆ ನಂಜುದವ ಅತ್ತ ಕುಸದವ ಚಂದಯ್ಯ ಕೋಡ ಬೈಯಡು ಬರ್ಸ ಬೈದಿನಯ್ಯ ತಾದೆ ಬಗ್ಗ ಕನಗಟ್ಟೊಂದಿಲ್ಲನ ಕೋಡೆ ಬರ್ಸ ಬೈದಿನ ನಿಕ್ಕ ಗೊತ್ತೇ ಅಜ್ಜ ಅವೆಂಚ ಗೊತ್ತಾಪ್ನಿಯ ಪಿದಾಡು ಬರ್ಸದ ಸಿಮ ಉಲಾಡು ಬೆಚ್ಚ ಗಾಳಿ ಚಂದಯ್ಯ ಎಂಕ ಬರ್ಸ ಬೈದಿನವೇ ಗೊತ್ತುಜಿ ಎಂಕ ಎಡ್ಡೆನ ಕನ ಹಾ ಕಾಗೊಟ್ಟು ಏರ್ ಬಾತಿತ್ತೆರಡು ಕನೊಟು ಕನೊಟು ಕೋಟಿ ಚೆನ್ನೈಯರು ಬತ್ತುತ್ತೇರು ಕೋಟಿ ಚೆನ್ನೈಯರ ಅಂದು ಕೋಟಿ ಚೆನ್ನೈಯರು ಈ ಬಡವನ ಕನೊಟು ಬತ್ತದು ಮಸ್ತ್ ಪಾತಿರಿಯರು ನಿಜ ತುಯ್ಯ ಕೋಟಿ ಚೆನ್ನೈಯರು ಇಮ್ಮಿಜಿನ ಮರಳು ಪಾತಿರುವೆ ಕಣ್ಣರೆ ತುಯ್ಯ ಕೋಟಿ ಚೆನ್ನೈಯರು ಅಕ್ಲೆಗ್ ಈ ಊರುಡು ನೀಲ ಬೋಡ್ಗೆ ಊರ್ದು ಅರಸುಲಡ ಪಂಡದು ನೀಲ ದೆಪ್ಪದು ಕೊರಲಾ ಪಂಡದು ಅಭಯ ಕೊಡ್ತೇರು ದಾದಾ ಕೋಟಿ ಚೆನ್ನೀರಿ ನಿಲೆ ಬೋಡ್ಗೆನಾ ಬೊಕ್ಕ ದಾದಾ ಅಂಡ್ ಊರ್ದು ಅರಸುಲಡ ಪಂಡದು ನೆಲ ದೆಪ್ಪದು ಕೊರಡುಗೆ ಅವೆಂಚ ಸಾಧ್ಯ 375 ದಿನಲ ದೇವಸ್ಥಾನ ಉಪ್ಪೆ ಪೂಜೆ ಮಾಡ್ತಾನೆ ಉಪ್ಪೆ ಹೆಂಗೆ ಕನಬುರಂದೆ ಕುಂಬೆಗೆ ಇಂಚೆ ಕನಬುರನು ಒಂದು ಕನತ್ ಪ್ರಾಂತ್ ಬಲ್ಲೇರೆ ಏನನ್ನು ನಂಬುಲೆ ಯಾನು ಸತ್ಯ ಬರೋದಿಲ್ಲ ಏನನ್ನು ನಂಬುಲೆ ಉಂಬೆ ದಾದನು ಕುಯ್ದು ನೆನಪ ಒಂದಿಲ್ಲ ಅರಸುಲನ್ ಮೆಚ್ಚವರೆ ನಾಟಕ ಮಾಡ್ತಾನಲ್ಲೇ ಮೋಣೆ ಮೋಣೆ ತೂವ ನೋಡ್ಜಿ ಯಾನ್ ಪನ್ಪಿನ ಸತ್ಯ ನಂಬುಲೆ ಬಲ್ಲೇರೆ ಯಾನ್ ಪನ್ಪಿನ ಸತ್ಯ ಬಗ್ಗ ಯಾನ ನಂಬ ತುಲ ಈ ವಿಷಯನು ಸುರೂಟ್ ಬೋದು ಅರಸುಲೆ ತೆರಿಪಾಲ ಬೊಕ್ಕ ದಾದಾಪುನು ತೂಕ ಪಂಜರ ಬಳಸ್ಕೊಳ್ತದ ಕನಬುರಂದ ದಾನೆ ಎಂಕಲ್ಲ ಪೂರ ಬೊಲ್ಲೊಡ್ಬೋದು ಏರ್ಲ ನಂಬುನ ಒಂದೇನು ಕನಗೆ ಕನ ಅವಳ ಕೋಟಿ ಚೆನ್ನೈರು ಒಂದು ಮಾತು ಒಮ್ಮೆ ಗೊಬ್ಬು ಎಂಕು ನಂಬರ್ ಆಪುಜಿ ನಮ್ಮ ಪೋಯ್ ಪನ್ಲೆ ಊಟ ಸೇರದಿನ ವಿಷಯದಾದೆಂದು ಪನ್ಲೆ ಪನ್ನಿಯ ಪನ್ನಿಯ ಪನ್ ಪಲ್ಲೆ ನಿಖಿಲ್ ಪಲ್ಲೆ ಪನ್ಲೆ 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 ಏರ್ಲಾವು ಪನ್ಲೆ ಪತ್ತಣ್ಣ ಈ ಅಂಡಲ ವಿಷಯದಾದೆಂದು ಪನ್ಲ ಬಲ್ಲೇರೆ ಈ ಪಂಡ್ಲತ ಯಾನೇ ಪನೋಡು ಅರಸುಲೆಗ್ ಸಲ್ಮೆದಂದೆ ಅರಸುಲೆ ವಿಷಯದಲ್ಲ ಬೇತದಲ್ಲತ್ತಿ ಒಂದು ಎಲ್ಲೇ ಕನ್ನ ಕಟ್ಟಿದ ವಿಷಯ ಕನತ ವಿಷಯನ ಎರೆಗೆ ಕನ ಎಂಚಿನ ಕನ ಒಂದು ಭ್ರಾಂತದ ಕನ ಬಗ್ಗೆ ಜಟ್ಟಿತ್ತೆಗೆ ಕನಬುರುನಿಗೆ
ದಾದ ನೆನೆದೊಂದು ಜೆತ್ತನ ದಾನೆ ಉಂಟಲೆ ಬಗ್ಗ ದಾದ ಯಾವು ಉಲ್ಲಯ್ಯ ಅಡ್ಡ ಬೂರೊಂಡೆ ಅವು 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 ಎಂಚಿನ ನಿನ್ನ ರಾಗಕ್ಕೆ ಅಂದ್ರೆ ಆ ಮುಲ್ಪ ಕುಲ್ದಿನ ಸರಿ ಬುಟ್ಪದ ಪನ ಈ ಸೀಮೆದ ವಿಷಯ ಈ ಚಾವಡಿ ಬತ್ತಿ ಬೊಕ್ಕ ಇತ್ಯರ್ಥ ಮಲ್ಪಂದು ಕುಲ್ದಿನೊಂಡ ಅವಲ ನಿಕ್ಕ ಕನ್ನ ಬೂತಿನ ಪಂಡ ಯಾಲ್ಲ ಒತ್ತೆ ಆಲೋಚನೆ ಮಲ್ಪಡ ಪಲ್ಲ ಉಲ್ಲಯ್ಯ ಅವು ಜೆತ್ತುತ್ತೆ ಕಣ್ಣಗ ಸಂಪುಡೆ ಎಟ್ಟೇರೆ ನಿದ್ರೆ ಬರ್ತೇನೆ ಅವತ್ತು ಪೊರ್ತಗು ರಡ್ಡು ಪೊರ್ಲು ಕಟ್ಟದ ಜವಣೇರ ಎನ ಇಲ್ಲದಡೆಗೆ ಬತ್ತೇರ ಕನ್ನೊಟ್ಟು ಅರಸಲೆ ಕನ್ನೊಟ್ಟು ನಂದು ನಿಕ್ಲೇಗ ದಾನೆ ಅವಡೊಂದಕ್ಕೆ ಎನ್ನಗ ಎಂಕಲ್ ಕೋಟಿ ಚೆಂದ ಏರಂದು ಪಂಡೇರ ಕೋಟಿ ಚೆನ್ನಯ್ಯರ ಕನ್ನೊಟ್ಟು ಅರಸಲೆ ಕನ್ನೊಟ್ಟು ಅಂದರಸುಲೆ ಊರ್ದ ಅರಸುಲಡ ಪಂಡದು ನಿಲೆ ದೆಪ್ಪದು ಕೊರ್ಲೆ ಎಂಕಲು ಇಡೀ ಊರುನೆ ಧರ್ಮನೇ ಮುಡೆ ಕಾಪುವ ಪಂಡೇರು ಎಂಚ ಅರಸಲೆ ಬಗ್ಗನ ಕನ ಬಗ್ಗ ನಿನ್ನ ಪಾತೆರ ನಿನ್ನ ಮಟ್ಟಿಗೆ ಸತ್ಯನೇ ಆಂಡಲ ಕನತ ಸಂಗತಿ ಬಂಡಿ ಬಕ್ಕ ಮಾತೆಲ್ಲಂತೆ ಆಲೋಚನೆ ಮಲ್ಪಡಾಪಡು ಅದೇ ಚಂದಯ್ಯ ಅವ್ವಂದ ಅರಸಲೆ ಆಡಿಂದು ಇಡೀ ಸೀಮೆಗೆ ಸಂಬಂಧಪಟ್ಟಿನ ವಿಷಯ ತೀರ್ಮಾನ ಹೀರೇ ಕೊರೋಡು ಆವಾಡು ಬಗ್ಗ ನಿಕ್ಕ ನನ್ನದಾಲ ಪಂಡ್ರೆಂಡ ಇಜ್ಜಿಲ್ಲಯ್ಯ ಇತ್ತೆ ಬಗ್ಗನ ಕನತ ವಿಷಯ ಮಾತೇರಿಗ ತೆರೆದುಂಡತ್ತ ಬಗ್ಗನ ಕನದ ಪ್ರಕಾರ ನಮೊಂಜಿ ನಿರ್ಧಾರಗೂ ಬರಡು ಬಗ್ಗ ಹಿರಟ್ಟಲ್ ಪಂಪಿನ ಪಾತೆರಕ್ಕೆಂದು ಕೋಪ ಮಲ್ಪನಂದ ಅಕಲ ಪಾತೆರ್ದ ಉಲಗೊಟ್ಟುದಾನೆಂದು ತೆರೆಯ ನಡು ಅರಸುಲೆ ಬಗ್ಗನ ಕನತ ಮಿತ್ತು ಎಂಕ ನಂಬಿಕೆ ಉಂಡು ಆಯ ಸುಳ್ಳು ಪನಯೆ ಎಂಕಿನ ಸುಲ್ವನೆಯೇ ಅತ್ತು ಅರಸುಲು ನಮ್ಮ ಊರದ ದೇವರ ಎತ್ತಿರಕ್ಕ ಅಂಚ ಕೋಟಿ ಚೆನ್ನೀರಿಗೆ ಅರಸುನ ಕನ್ನಡ ಬತ್ ಬಂದು ಎತ್ತಿನತ ಅಂದೊಂದು ಅತ್ತ ಅಂದೆ ಯಾನಿತ್ತೇನ ಎಂಕಿಲ ಕನ್ನಡ ಬತ್ ಬಂದು ಎತ್ತ ಅವಲಂದು ಒಮ್ಮೆನ ಖಾನ ಎಂಕಿ ನಂಬರ್ ಆಪುಜಿ ಅಂದೊಂದು ಎಕ್ಲ ನಂಬರ್ ಆಪುಜಿ ಅತ್ಯ ಬಗ ನಿನ್ನ ಕನತ ವಿಚಾರ ನಿನ್ನ ಬುಡಿದಿ ಸರಸುಡ ಪಂತತ್ತ ಒಮ್ಮೆನ ಕನತ ಬಿದ್ದುಡು ಪಾಪ ಅಲೆಗೆ ನಿಂತ ಒಡಿದಿನ ವಿಚಾರ ಮುಲ್ಪ ಬಟ್ಟಿ ಅರಸಲೆ ಬಲ್ಲಾರ್ ಪಂಡಿನೈಟ್ ತಪ್ಪುದಾಲೆಜ್ಜಿ ನನ್ನ ಉಂಬೆಲ ಒಮ್ಮೆನ ಬುಡಿದಿಲ ಸೇರ್ದು ಕತ್ತೆದಾಯ ಕಟ್ಟೇರಿ ಬಲ್ಲೆಂದು ಭಟ್ರು ಬಂಡಿ ನೋಡು ಅನಂತ್ ಆವಡು ನೆಕ್ ಊರ್ದ ಜನ ಮಾನಿಲು ದಾದ ಬಂಡ್ಪಾರು ಅರಸುಲೆ ಎಂಕಲ ಆಲೋಚನೆ ಪ್ರಕಾರ ಬಗ್ಗೆ ಸತ್ಯ ಪಣದುಲ್ಲೆ ಅತ್ತ ಒಂದೆ ಇಡೀ ಊರು ಆಯನ ಬಗ್ಗೆ ಎಡ್ಡೆ ಅಭಿಪ್ರಾಯ ಪಣದುಂಡು ಅಂದರಸುಲ ಬಗ್ಗನ ಎಂಕ ಗಿಂಜಿರ್ ತೆಂಚು ತಗೊಂಡಿತ್ತ ಆಯ ಮಾಮಲ್ಲ ಬೈದಿರ್ಲನ ಬಟ್ಟೆ ಆಯನ ಕನ್ನೊಟ್ಟು ಬೈದಿರ್ಲ ಬರ್ಪಿನ ಅಸಾಧನೆ ಬತ್ತಣ್ಣ ನಮ್ಮ ಬಗ್ಗೆ ಕೊಚ್ಚಲೆ ಎತ್ತು ಆಯ್ಲ ಈ ಊರುಡು ಬಾರಿ ಜಾಣತಿಕೆದ ಗಪ್ತದ ನರಮಾನಿ ಆಂಡ ಬಡವೆ ಬೇಲೆ ಮಲ್ಪೆರ ಒಂದ ಉದಾಸೀನ ಮಲ್ಪುನ ಜನಕುಲು ಬಡವೇರು ನಾನೇ ಪನ್ಪ ಅಂದರಸುಲೆ ಬಗ್ಗ ಈತು ವಿಚಾರ ಕೇಂಡತ್ತ ನಿಕ್ಕದಾಲ ಪಂಡ್ರೆಂಡ ಇಜ್ಜಿವಿಲ್ಲಯ್ಯ ಊರ್ದ ಅರಸುಲೆ ನೆಂಕಲು ದೇವರಿಂದೇ ಮಾನಿವ ಆವಾಡು ಬತ್ತಣ್ಣ ಇನಿ ಸೇರ್ತೀನಂಚನೆ ಬಗ್ಗನ ಕನತ ಪ್ರಕಾರ ನಮೊಂಜಿ ಸರಿಯಾಯಿನ ನಿರ್ಧಾರಕ್ಕೆ ಬರಡು ಅದೇ ಚಂದಯ್ಯ ಅವ್ವಂದ ಅರಸುಲೆ ಇಂದು ಇಡೀ ಊರಿಗೆ ಸಂಬಂಧಪಟ್ಟಿನ ವಿಷಯ
ತೀರ್ಮಾನ ಈರೇ ಕೊರಡಾಪುಂಡು ಅವತ್ತಂದ ಇಂದು ಇಡೀ ಊರಿಗೆ ಸಂಬಂಧಪಟ್ಟಿನ ವಿಷಯ ತುಲೆ ಅರಸುಲೆ ಯಾನರಿ ಊರ ಹಿರಿಯಾದ ಬಗ್ಗನ ಕನತ ವಿಚಾರಡು ಎನ್ನೋಜಿ ಅಭಿಪ್ರಾಯ ಉಂಟು. ಬಗ್ಗನ ಕನ ನಂಗೆ ಸತ್ಯಂದು ನಿಘಂಟ ಹೊಡೆದಾಂಡ ಎನ್ನೊಂದು ಪಾತ್ರ ಉಂಟು. ನಾನೇ ಬಲ್ಲೆ ಬಲ್ಲೆ ಬಲ್ಲೇರೆ ಪಂಡ್ಲೆ ದಾನ ಬಗ್ಗ ಮಾತನಿಕಲ್ ನಿಚ್ಚದಂಚೆನೆ ಆವಡು ಅರಸುಲೆ ಬರ್ಪಿನ ಸಂಕ್ರಾಂತಾನಿ ಬಗ್ಗನು ಊರ್ದ ಜನಕುಲ ನಾಟುಟ್ಟು ಪರೀಕ್ಷೆ ಆವಡು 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 ದಾದಾ ಪರೀಕ್ಷೆ ಆವಡೇನಾ? ಅವೆಂಚ ಅವೇನು ಅರಸುಲು ಪನ್ನುಡು ದಾಯ್ ಪಂಡ ಕೋಟಿ ಚೆನ್ನೈರೆಗೆ ಗರಡಿ ಕಟ್ಟವರೆ ತರೆ ಕೊರ್ಪಿನಾರ ಆರಪ್ಪ ಅವ್ವಂದು ಅಂಚನೆ ಊರ್ದ ಜನಕುಲ್ನ ಅಭಿಪ್ರಾಯದಂಚನೆ ಗೋಧಿ ನೆಣ್ಣದ ಕೊಪ್ಪರಿಗೆ ಬಗ್ಗನ ಬಾಡುರು ಅರಸುಲೆ ದಾನ ಒಂದು ಇರನ ನಿರ್ಧಾರ ಬಗ್ಗೆ ಇಟ್ಟು ಒರಿದು ಬತ್ತೆ ಪಂಡಾಂಡ ಕೋಟಿ ಚೆನ್ನರಿಗೂ ಗರಡಿ ಕಟ್ಟದು ಅಕಲೆ ನೀವು ಊರುಡು ವೈಭೋಗುಡು ನೆಲೆ ಮಲ್ಪಡು ಸರಿಯಾಯಿನ ನಿರ್ಧಾರ ಬಗ್ಗ ಲೆಕ್ಕ ಈದಾದ ಪನ್ಪ ಅಕಲು ಮೂಲು ಪಡುತ್ತಾಂಡ ಅಕ್ಲನ ಇಚ್ಛೆದಂಚೆನೆ ಆವಡು ಸರಿ ಅಂಚಾಂಡ ಇನ್ನಿತ ಕೂಟ ಮುಗಿಪ್ಪುಗ ಬಲೆ ಅಂದೆ ಮೂನದಾಯಕಪ್ಪಾತುಂಡು ಇಲ್ಲಡ್ದು ಪೋನಗ ಇತ್ತಿನ ಐಸಿದ ಇಲ್ಲಡೆ ಬನ್ನಗ ಇಚ್ಚಿ ತಾನಾಡು ಪಂಚಾಯತಿ ಕೂಟುಡು ದಾದ ತೀರ್ಮಾನಾಡು ನಿರೆಲಗಂದು ಮರ ತಡಿಗೆ ಪೋಂಡ ಮರನೇ ಮೇಲಕ್ಕೆ ಬೂರ್ದು ಜೀವ ಪೋಯ್ಲಕ್ಕಾಂಡು ಅರಸುಲು ಪಾತೆರ ಕೊರ್ದು ಕೂಟ ಸೇರಯ್ಯರು ಆಂಡ ಕೂಟದಾಗಲು ಪಾತೆರ ಬದತದ ಎನ್ನ ಗಂಟೆಲ್ಗೆ ಉರ್ಲುದಿತ್ತೇರು ಇಂಚಿನಾಡು ಬರ್ಪಿನ ಸಂಕ್ರಾಂತಿ ದಾನಿ ಬರ್ಪಿನ ಸಂಕ್ರಾಂತಿ ದಾನಿ ಬರ್ಪಿನ ಸಂಕ್ರಾಂತಿ ದಾನಿ ಊರ್ದ ಜನಕುಲ್ನೆದುರು ಒದಿಪೆಲಟ್ಟದ ಕೊಪ್ಪರಿಗೆ ಎನದು ಪಾಡುವರಿಗೆ
ಎಂದಂಡ ಎನ್ನ ಕನತ ಕೋಟಿ ಚೆನ್ನೈರೆಗೂ ಕರಡಿ ಕಟ್ಟವರಿಗೆ ಕುದಿಪಲಣ್ಣದ ಕೊಪ್ಪರಿಗೆ ಏನಾಗಲ್ಲ ಬದುಕದು ಮರಿದ ನಗಲ ಇಂಚಿ ತೀರ್ಮಾನ ಉಂಡು ಇಚಿ ಯಾನ್ ಇತ್ತನೆ ಪೋದು ಅರಸುಲಡ ಈ ಜನ ಪಾತಿರುವೆ ಒಂದು ಸರಸು ಆತ ಕಲ್ಲೆಚ್ಚದಂಚನೆ ಅವಡ ಮುಂದಕ್ಕೆ ಈರು ಒತ್ತೊಂಡರ ಅಂದ ಅಯ್ಯೋ ಕೋಲು ಕೊಂದು ಬೆಟ್ಟ ತಿಪ್ಪಿನ ಬೇಗ ಆಡಕ್ಕ ಅಯ್ಯೋ ದೇವರೇ ಸರಸು ಎನ್ನ ಹನ್ನೆಟ್ಟು ಆ ದೇವರ ಆತಿ ಬರೆತಿನಿಂದ ದಾದ ಬರ್ಬೇಗ ಪುಣ್ಯ ತುಲೆ ಎನ್ನ ಇಂಚಿನ ಪರಿಸ್ಥಿತಿಡು ಈ ರಾಕ್ಲೆನ ತೀರ್ಮಾನಗೂ ಒತ್ತೊಂಡ್ರೆ ಬಲ್ಲಿ ಈ ಸ್ಥಿತಿ ಇಟ್ಟುಕೊಂಡ ಯಾನಿತ್ತೆ ಮೂಜಿ ತಿಂಗಳದ ಬಂಜಿ ನಾನು ಓ ದೇವರೇ ಕಡೆಕ್ಲ ಎನ್ನ ಬದುಕಿಗೆ ಸ್ವಲ್ಪನು ಕೊರಿಯನ ಹಬ್ಬಗಂಡ ಇರೆಗ ಎನ್ನ ಕಷ್ಟ ಅರ್ಥ ಪಡು ನಾನು ಅಂಚಂಡ ಕೊದಿಪೆರಡದ ಕೊಪ್ಪರಿಗೆ ಬೂರ್ನವಲ್ಲ ನಿಖಿಲ್ ನಾವೇ ಆಟ ಅತ್ತ ಓ ಬೈದರ್ಲೆ ನಿಖಿಲ್ ಈ ಕತೆನ ಓಡೆ ಕೋಡಿ ಎತ್ತವರ ಅಯ್ಯೋ ಕೊದಿಪಲೆ ಎಣ್ಣದ ಕೊಪ್ಪರಿಗೆಡು ಬೂರುನ ತೀರ್ಮಾನದೆ ತೊಂಡರ ಬೊಡ್ಚಿಯೇ ಸರಸು ಇಂಚಿನ ಸ್ಥಿತಿಟ್ ಈ ತರ ಬೆಚ್ಚ ಮಲ್ಪೆರೆ ಬಲ್ಲಿ ಸಮಾಧಾನ ಮಲ್ಪರಿಯ ಯಾನಂತೆ ಬಯಲುದಂಚಿ ಪೋದು ಯಾನ ನೀರು ಪಾಡ್ದು ತಾಂಕಿನ ತೈಕ್ಲೇನು ತೂದು ಮನಸ್ಸುಗೊಂತೆ ಸಮಾಧಾನ ಮಲ್ತರ್ಪೆ ಕಟ್ಟುಪಾಡ್ತೀನಿ ಬಾರಿ ಲಾಯ್ಕ ಆಗ್ತೀನಿ ಬಲೆ ಕುಲ್ಲೇರೆ ಮನೆ ಪಕ್ಕ ಪಚ್ಚಪ್ಪ ಬಾರಿ ಬೇದೆ ಸಂಗತಿಯ ದಾದ ಮಲ್ಪನ ದೇವೇರಿ ಈತೆ ಬರತ್ತೆ ನಿನ್ನ ನನಲ ಲತ್ತು ಪ್ರಾಯ ಈತ ಬೇಗ ಒಂದು ಪುರ ನಿಕ್ಲೆನ ಗೊಬ್ಬತೆ ಇಚ್ಚಪ್ಪ ದಾಲಚ್ಚಿ ಯಾನು ಪಕ್ಕನ ಈ ಪರೀಕ್ಷೆನ ಬದಲ್ ಮಲ್ಪಗ ಬಂದು ಇನ್ನೊಂದಿತ್ತೆ ಅಂಚ ಬದಲ್ ಮಲ್ತನ ನಮ್ಮ ಊರ್ದ ಪಂಚಾಯತ್ಗೆ ಕೂಟದ ಬೆಲೆ ಒಡೆಪೋ ಅತ್ತ ಒಂದೆ ನಮ್ಮ ಅರಸುನ ಪಾತೆಗೂ ಬೆಲೆ ತಿಕ್ವಾ ಅರಸುಲೆನ ಕೆಬಿನ ಏರ ಉರ್ತಿದಿಪ್ಪೊಡು ಇಚ್ಚಪ್ಪ ಅಂಚದ ಲಚ್ಚಿ ಪಾಪ ಕುದಿಪುನ ಎಣ್ಣೆಗೆ ಬಗ್ಗೆ ಬೂರ್ನು ಬಗ್ಗೆ ಲತ್ತು ಪ್ರಾಯದ ಬಗ್ಗೆ ಸೈಪಿನಿ ಎಂಚಿನ ಪಾತೆರುವರೆ ಇಚಿ ಇಚಿ ಎಂಕ್ಲೆನ ಪಲಿದೆಲ್ಲ ಎಂಕ್ಲೆನ ಕಾಪುವೆರು ಸೈತ್ರ ಸೈಯಡು
ನಿಕ್ಕಿ ಯಾನಿಚ್ಚೇನಾ ಪಂಡ ಓಡರ್ಚಿ ಯಾನು ಪಂಡಿನಿ ಅರಸುಡ ಪಂಡದು ನಿನ್ನ ಜೀವನ ಸಾದಿಗೆ ಇದೆ ನೇರು ಇಲ್ಲಡಿಚ್ಚೆ ತೋಟದಂಚಿ ಪೋತೇರು ದಯದೀದು ಈರು ದೊಡ್ಡ ಪೋಲೆ ಓಪೆ ಆಂಡ ಎಲ್ಲಂಜಿ ಸಂಕ್ರಾಂತಾನಿ పొదుపు నిన్నే బూర్ను యాను పిదాడియే ಓ ಯಾರು ನೀರು ಪಾಡ್ದ ತಾಂಕಿನ ತೈಕುಲೆ ತುಳುನಾಡದ ಪೊರ್ಲುನು ಪರ ಊರುಗು ತೆರಿಪವರೆಗೆ ಪರತೊಂದು ಪೋಪುನ ಸೊದೆಕಲೆ ನೀಲಿ ಮುಖಲನ್ನು ತಾಕುಲಕ್ಕ ರಾವೊಂದು ಪುನ ಪಕ್ಕಿಲೆ ಎಲ್ಲ ಸಂಕ್ರಾಂತಿ ಪಕ್ಕನ ಕಡೆತ ದಿನ ನಿಖಿಲ್ ಮಾತ ಏನ ಈ ಸ್ಥಿತಿನ ತೂದು ತಿಳ್ತಂದಿಲ್ಲಾರ ಎಲ್ಲ ಸಂಕ್ರಾಂತಿ ಹೆಂಗ ಸಾವು ಕೋಡೆ ಎರಗೋ ಹೊರಡಿ ಏರೋ ಹುಟ್ಟು ಸಾವುದ ನಡುಟು ನರಮಾಲಿನೆಲ್ಲ ಬಗ್ಗೆ ಎಲ್ಲ ಕೊತ ಕೊತ್ತೀರ ಎಣ್ಣೆಗ ಈ ಅನ್ನ ಜೀವ ಓ ದೇವರ ಈ ಅನ್ನ ಏತೋ ವರ್ಷದ ಆಸೆಗೆ ಫಲ ಕೊರಿಯ ಇತ್ತ ಎನ್ನ ಬುಡದಿ ಬಂಜಿನಾಲ ಆಂಡ ಆ ಬಾಲದ ಪೊರ್ಲುನು ತೂವೆರೆಗ ಈ ಲೋಕೊಡೆ ಯಾನಜ್ಜಿ ಓ ದೇವರ ದಾದರಿಕ್ಲರ ಆಟ ಒಂದು ಓ ದೇವರ ದಾದರಿಕ್ಲರ ಆಟ ಒಂದು ಈದಾಲ ಆಲೋಚನೆ ಮಲ್ಪಡ ನಿನ್ನ ಬೇರೆ ಸಾಯೋಗು ಎಂಕಲುಲ್ಲ ನಿಖಿಲುಲ್ಲಾರು ಅಪಗಂಡ ಏನನ್ನು ಈ ನಮ್ಮನಿ ಪರೀಕ್ಷೆ ಮಲ್ಪೆರೆಗ ಮನಸ್ಸು ಮಲ್ತಿನ ಅರಸುಲ್ಲ ಮನಸ್ಸನ್ನ ತಾಯಿ ಬತ್ತಲ್ ಮಲ್ತು ಜರ ಬಗ ಊರ್ದ ಕೂಟದ ನಿರ್ಧಾರನೇ ಸರಿಯಾಯಿನ ಯಾನು ಒದಿಪೆಲಣ್ಣದ ಕೊಪ್ಪರಿಗೆ ಬುರ್ದು ಸೈಪುರನೇ ಸರಿಯಾ
ನಿಕ್ಲನ್ನು ನಂಬಿನ ಎಂಕ ಈ ಗತಿಯ ಅಂದು ಈ ಎಂಕಲ್ ಬಂಡಿನಂಚನೆ ಕೇನೋಡು ಇನ್ನ ಪ್ರತಿಯೊಂದು ಕೆಲಸಗೂ ಎಂಕಲನ ನೆನಪುಪ್ಪಾಡು ಎಂಕ್ಲೆನ ನಿಕ್ ಅಪಾಯ ಉಂಟು ಈ ಯೋಚನೆ ಮಲ್ಪಡ ಎಲ್ಲ ಸಂಕ್ರಾಂತಿ ಅಂದು ಈ ಕೊಪ್ಪರಿಗದ ಕೊದಿವಿನ ಎಣ್ಣೆಗೆ ಜಪ್ಪೊಡು ಇಜಂಡ ಅಕಲ್ನಿ ನೆನಪಾಡುವೆ ಅವಡು ಅಂಚಂಡ ಬಗ್ಗ ಅಪಗ ಈ ಪನೋಡು ಯಾನಂತೆ ಚಪ್ಪೆನೀರು ಮೀಯೊಂದು ಬರ್ಪೆ ಅಂದು ಅಂಚನೆ ಮೀಯೊಂದು ಬರ್ತದು ಎಂಗ್ಲೇನೆ ನೆನಪೋಡು ಅವಡು ಬಗ್ಗ ಕೊಪ್ಪರಿಗದ ಎಣ್ಣೆ ಬಾರಿ ಕೊದಿಯೊಂದು ಸಿಕೆ ಪೋಂದಿಪ್ಪುಂಡು ಉಪ್ಪಿನ ಕಲೆಗೆ ಬಾರಿ ಕೊದಿಯು ನಾಂಡಲ ಎಣ್ಣೆ ಬೆಪ್ಪಾದಿಪ್ಪುಂಡು ಈ ಊತೆಯ ಸಡಿದ್ದು ನಂಚ ಉಪ್ಪುವ ಓ ದೇವರೇ ನಿಖಿಲೆಯರನ್ನು ಕಾಪಾಡು ನಿಖಿಲೆಯರನ್ನು ಕಾಪಾಡು ಅವೇರು ತುಂಬು ಅರಸರ ಪಾತೆರ ಕೆತ್ತ ನೋಡು ಗರಡಿ ಕಟ್ಟಾವರೆ ಅವಡೆ ಈ ಕುಜಿಪುರ ಎಣ್ಣೆಡು ಮಿತ್ತು ಬತ್ತಿ ಬೊಕ್ಕ ನಿಕ್ಕ ಕೆಲವರು ಜಯಕಾರ ಪಾಡುವೆ ಯಾನ್ ಹೊರಿಂಡತ್ತ ಈ ಎಣ್ಣೆಡು ಮಿತ್ತು ಬತ್ತಿ ಕೂಡ್ಲೆ ಎಂಕ್ಲೆನ್ ನೆನಕದು ವರ ನಿನ್ನ ತರಲೆನ್ನು ಕೊಡ್ಪುಲ ಅಪ್ಪಗ ಮನಸ್ಸಿಡ್ದಿಂದಿರಿ ನಂಜಿದ ಬಾಯಿಲೆಗೆ ಬುದ್ಧಿ ಬರ್ಕೊಂಡು ನಿನ್ನ ಕೆಲಸ ಜಯ ಅವಡು గుంతులే నీకళ్ళ నన్నాతు పాతెరగుండు ఓడిపోయారు గుంతులే నీకళ్ళ నన్నాతు పాతెరగుండు ಬಗ ಈ ನನ್ನ ಪೋಡಚ್ಚಿ ಎಂಕಲುಲ್ಲ ನನ್ನೊಂದು ವಿಚಾರ ಈ ಮರ ದಾಡಿಟ್ಟು ಎಂಕ್ಲೆನ ಗಂಧದ ಎಳೆದೀತ ಕೊದಿಪುನ ಕೊಪ್ಪರಿಗೆಗೂ ಮೂಜಿ ಸುತ್ತು ಬರ್ತದು ಈ ಗಂಧದ ಎಳಿತಿನ ಗಂಧನು ಪಾಡು ಬೊಕ್ಕ ಈ ಗಂಧದ ಎಳೆನು ನಿನ್ನ ಸೊಂಟకు ದಿಕ್ಕ ಒಂದು ಎಣ್ಣೆಗೆ ಚಪ್ಪು ಮಾಡ ನಿನ್ನ ಕೆಲಸ ಆಯ್ನೆಟ ಎರಡರ ಮನರ ಪೋಡ ನಿನ್ನ ಕೆಲಸಗೂ ಜಯ ಅವಳು ನಿನ್ನ ಕೆಲಸದು ಜಯ ಅವಳು ಯಾನ್ ಬದುಕೆ ನಮ್ಮ ದೇವರು ಏನನ್ನು ಕಾತೀರ ಯಾರು ಬದುಕೆ ಸರಸು ಯಾರು ಬದುಕೆ ಯಾರು ಬದುಕೆ ಯಾರು ಅರಸುಲೆಗು ಸೋಲ್ಮೇಲು ಬಲಪದ್ದಣ್ಣ ಕುಲ್ಲ ಆ ಅರಸುಲೆ ಅರಸುಲೆ ದಾದ ಆಲೋಚನೆ ಬೂರಿಯರೆ ಪದ್ದಣ್ಣ ಊರ್ದ ಜನಕ್ಕಲ್ ಮಾತ ಎಂಚೊಲ್ಲೆರು ಜನಕು ದಾಯ ಅರಸುಲೆ ಇಂಚಕ್ಕೆ ಏನೊಂದುಲ್ಲಾರೆ ಉರ್ದು ಜನಕುಲು ಅಕುಲ್ನಾತಿ ಕುಲ್ಲೇರತೆ ಅಂಚತ್ತು ಯಾ ಪಂಡಿನಿ ಬಕ್ಕನ ಸಂಗತಿ ಉರ್ದ ಮಾತ ಜನಲ ಭಾರಿ ಬೇಜಾರುಡುಲ್ಲೆ ಅರಸುಲು ಈ ನಮನಿದ ನಿರ್ಧಾರ ದಾಯದಿತ್ತುಂದೇರೆಂದು ಪಾತೆರೊಂದುಲ್ಲೇರು ಅರಸುಲೆ ಅಂದು ಪದ್ದಣ್ಣ ಎಂಕಲ ಅವೇ ಆಲೋಚನೆ ಆತನು ನಿದ್ರೆ ಬರ್ಪುಜಿ ಉನಸ್ಸು ಸೇರುಜಿ
ಯಾರು ದಾಯಿಗೆ ಈ ನಮ್ಮನಿದ ಒಂಜಿ ನಿರ್ಧಾರಕ್ಕೆ ಬತ್ತೆ ಬಂದು ಮಂಡೆಗೆ ಪೊಪ್ಪುಜಿ ಪಾಪ ಆ ಬಡ ಬಗ್ಗನ್ ಬಲಿ ಕೊರ್ದು ಎನ್ನ ತರಕ್ಕೆ ಯಾನೇ ಕಲ್ಪಾಡೊಂಡೆನಾ ಪಂಡಿ ಎನ್ನುಡು ಅರಸುಲೆ ನಿರ್ಮಲ ಮನಸ್ಸುಗೂ ಈ ನಮ್ಮನಿದ ಒಂಜಿ ಅಭಿಪ್ರಾಯ ಬರ್ಪಿನ ಸಹಜ ಅಂಡ ನಮ್ಮ ಪಂಚಾಯತಿಗೆ ಕೂಟಡು ಈ ರೀತಿ ನಿರ್ಧಾರದ ತಂದಿನ ಕೂಟದ ಲೆಕ್ಕಡು ಸರಿಯೇ ಅರಸುಲೆ ಬಗ್ಗನು ತೂ ಒಂದೆ ದಿಂಜ ದಿನಾಡು ಎಂಚ ಉಲ್ಲೇನಾ ಆಯ್ ಸಂತೋಷಡೊಲ್ಲೆ ಆಯ್ ಗುಂದೆಕ್ ಮಾತ ಆ ಕೋಟಿ ಚೆನ್ನೈರೆ ಬುದ್ಧಿ ಕೊರಿಯರ ಅಂದೆ ಹಾ ಅವಡು ಅಕ್ಕುಲೇ ಆಯ್ನ ರಕ್ಷಣೆ ಮಲ್ಪಡು ಎಲ್ಲಂಚಿದ ಮಾತ ತಯ ಮಲ್ಪೆ ಸ್ವಲ್ಪ ಸಂದೋಂಡೆ ಅಲ್ಲೇ ಬಲ್ಲೆ ಚಂದ ಬತ್ತು ಬೋರ್ಡ್ ಪಂಡರ್ಗೆ ಅಂದು ಬಲ್ಲೆಯರೆ ಎಲ್ಲಂಚಿದ ಮಾತ ತಯಾರಾವಡತ್ತ ಬೊಕ್ಕ ಗಳಿಗೆತ್ತುವರೆಗೆ ಇರೇನು ಬರಿಯರೆ ಪಂಡಿ ಅರಸುಲೆ ಗಾಲಿಗೆ ಕಾಣೆನೆ ತೂತೆ ಭಾರಿ ಲಾಯ್ಕೊಂಡು ಒಂದು ನಮ್ಮ ಸೂರ್ಯ ದೇವೇರು ನಮ್ಮ ಮಂಡ್ಯದ ಮಿತ್ತು ಬರ್ಪಿನ ಪೊರ್ತುಂಡತ್ತೆ ಭಾರಿ ಅಡ್ಡೆ ಗಾಳಿಗೆ ಆವಡು ಅಂಚೆನೆ ಮಲ್ಪು ಗತ್ತ ನಂದು ಆ ಅರಸುಲೆ ಪಕ್ಕ ದೋಲ್ ತಗಲಿಗೆ ವಾದ್ಯ ತಗಲಿ ಮತ್ತೆ ಪನೋಡತ್ತೆ ಬಲ್ಲೇರೆ ಡೋಲ್ ತಗಲು ವಾದ್ಯ ತಗಲು ಮಾತ ಗಾಯಿಗೆ ಅವನಿಗೆ ಗೊತ್ತಾಪದ್ಯ ಓಡಾಪುಣ್ ಅರಸುಲೆ ಮಾತ ಪಂಪಿನತ್ತೆ ಆವಡು ಯಾನು ಏನ್ಲ ಪಂಪಿನ ಸ್ಥಿತಿ ಹಿಡಿಜಿ ಹೈತಪುರ ವ್ಯವಸ್ಥೆ ನಿಖಿಲ ಮಲ್ಪ್ಲಿ ಅಲ್ಲೇರೆ ಯಾರೊಂಚೂರು ಬಯಲ್ಗಂಚಿಬೋದು ಬರ್ಪ ಪೋ ಮಲ್ತಿನ ತಿಂಗ್ಳ ಪಂಪಿನ ಪಾತೆರದಂಚ ಬಗ್ಗದು ಪೋಕಾಲ ಒಕ್ಕಡೆ ಕನಗಟ್ಟಿನೇಕು ಗುಡಿಗಟ್ಟೋಡಿಗೆ ಅಂಚ ಊರ್ದಾಗ ಮಾತ ಕನಗಟ್ಟಂಡ ಊರಿಡೀ ಗುಡಿಯಾವು ನಂಕದಾನಿ ನಮ್ಮ ಬೇಲೆ ಸುಲಾಬೋಡಾಪುಣ್ ಒಯ್ಕೊಂಜಿ ಮಾರಿ ಹೋಗ್ಬಿಡತ್ತ ಊಟ ಎಲ್ಲಂಜಿ ಸಂಕ್ರಾಂತಾನಿ ಅಂದೆ ಇನ್ನ ಕುಸಲದ ಗೊಬ್ಬುಡು ಇನ್ನ ಜೀವ ಸಂಚಿಕಾರ ಸರಸು ಬೈದಿರ್ಲಿ ನಮ್ಮ ಊರುಡು ಪೊಡುಂದಂಡ ಈ ಬೇಲೆ ಆವಡೆಯ ಸರಸು ಈ ಪೊರ್ತುಗಿ ಎಂಕ್ ಧೈರ್ಯ ಕೊರಡಿಯ ಈ ಧೈರ್ಯ ಗೆತಿಯಡ ಎಂಚಪನ ಅದು ಯಾನು ಧೈರ್ಯೋಡು ಕೊಡು ಎಂಕ್ಲ ಈ ಮಣ್ಣದ ಋಣ ಉಂಡು ಇದು ಧೈರ್ಯೋಡು ಪೋದು ಬಲ್ಲೆ ಆ ಬೆಲ್ಲೆ ನಮ್ಮನ್ನು ಬೈದೆಲ್ಲ ಕಾಪುವೆರು ಅರಸುಲೆ ಒತ್ತು ಮೀರೊಂದುಂಡು ದಯತಡ ಮಲ್ಕೊಂಡು ಏರವ ಆ ಕೊದಿಪುಳ ಎಣ್ಣೆಗೆ ಸರಿ ದೂವಲ್ಲೆಯ ತಾತ ದೂಪರ ಸಾರಿ ಕೊತ್ತೋಡು ಗದ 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 ಕೊತ್ತೋಡು ಅವು ಬಲ್ಲಯ್ಯರ ಅಣ್ಣ ಅವೇ ತುಂಬು ಬಗ್ಗಡಂಡು ಎಂಕೊಂಜಿ ಪಾತೆರಕ್ಕೆ ನೋಡು ಆಯನ ಸೆಂಚಿನ ಬಂದು ಬಗ್ಗ ನಿನ್ನ ಆಸೆದಾದ ಬಂದು ಅರಸಲೆಗೆ ಪಂಡ್ಲ ಧೈರ್ಯ ಮಲ್ತನು ಆ ವೈದ್ಯರ್ಲಿ ನೀನನ್ನು ಎಡೆ ಬಡೊಂದೇ ಕಾಪುವೇನು ಬಗ್ಗ ಈ ಅನ್ನ ನಿರ್ಧಾರಗೂ ಬೆಲೆ ಕೊರಿಯ ಎನರ್ದದಾಲನ್ನ ತಪ್ಪಾದಿತ್ತಂಡ ಕ್ಷಮೆ ಪಡು ಇಂಚಿ ಬಲ ನಿನ್ನ ಕಡಿತ ಆಸೆ ದಾದೆಂದು ಪಂಡ್ಲ
ಅರಸುಲೆ ಇರ್ನ ಆಸೆದಂಚೆನೆ ಈ ಊರ್ದ ಜನಕುಲ್ನ ಆಸೆದಂಚೆನೆ ಇನಿ ಪರೀಕ್ಷೆಗೆ ಇಡಕ್ಕೆ ಬೈದೆ ಅರಸುಲೆ ಯಾನು ಕೊಪ್ಪರಿಗೆ ಎಣ್ಣೆಗೆ ಚಪ್ಪುಡು ತುಂಬು ಎನ್ನ ಒಂಜಿ ಕೋರಿಕೆ ಅಲ್ಲ ಯಾನು ಚಪ್ಪೆ ನೀರು ಮೀಯೊಂದು ಬರ್ಪೆ ಅವಡು ಅನ್ಸಂಡ ಮಾತ ತಯಾರುಂಡದ ಏರಿಯಾವಳು ದಿಕ್ಕೇಳು ಕುದಿಯೊಂದು ಅಣ್ಣದ ಕೊಬ್ಬರಿಗೇನು ಇಂಚಿ ಕಾಣಲೆ ಹಾ ಒದ್ದೇರಕ ಮತ್ತೆ ಬೈದಿರತ್ತ ತೋಲ್ದಾಗ ಉಳ್ಳೇರತ್ತ ಉಳ್ಳೇರು ಪಕ್ಕದಾಗ ತೂಪರು ಶುರು ಮಾಡು ಏಯ್ ಸರಿ ಗೊತ್ತಾಗಿರತ್ತ ಹೊರಡೆ ಬೇಗ ಜಪ್ಪು ಬೇಗ ಸತ್ಯದ ನರಮಾನಿ ನಿನ್ನ ಕನತ ಅರ್ಥ ಗುರ್ತ ಇನಿತೇರಿದು ಪೋಡು ಅರಸುಲೆ
ಕೋಟಿ ಚೆನ್ನೈಯರು ನಮ್ಮಿನಗಲಿ ಇಂಪು ಕೊಲ್ಪ ಸತ್ಯನಿಗೆ ಎಂದಾದ ಕೊಟ್ಟು ಮಾಡ್ಬಿನ ಆ ಅಮರ್ ಬಾಲೆಲು ಇನ್ನು ಬಗ್ಗನ ಬಾಳದು ಒಲಿದು ಬರ್ತೇನೆ ಅಕ್ಕ ನಿನ್ನ ಆಸೆ ದಂಚನೆ ಕೋಟಿ ಚೆನ್ನೈರಿಗೂ ಗರಡಿ ಕಟ್ಟವೆ ಆ ಬೈದೆಲ್ಲ ಸೇವೆ ಮಲ್ಪೆರಿಗೂ ಈ ಒತ್ತ ನೋಡು 14 ಮುಡಿ ಹರಿ ಉಟ್ಟಳಿದ ಬೂಡುದ ಭೂಮಿನು ಗರಡಿದ ಖರ್ಚಿಗೆ ಬುಟ್ಟು ಕೊಲ್ಪೆ ನಮ್ಮ ಊರುಗಾಡ ಎಂಕ್ಲೇನು ಕಾತೆರ ಮಾತೇರ್ಲ ಒಂತೆ ಉಂತುಲೆ ತುಳುನಾಡ್ದ ವಿಶೇಷಣೆ ಉಂದತ್ತೆ ನಂಬಿನಗಲಿ ಇಂಬು ಕೊರ್ಪೆ ಪಂಪಿ ಕೋಟಿ ಚೆನ್ನೈಯರ್ನ ಕಾರ್ಮಿಕ ತುಯ್ಯರತ್ತೆ ದೇವೇರ್ನ ವರಪ್ರಸಾದ ದಂಚ ಬಗ್ಗಕ್ಲ ಸರಸುಗ್ಲ ಆಣ್ಮಾಲೆ ಅಂಡ್ ಪಂಡಿ ಪಾತ್ರದಂಚನೆ ಅರಸುಲು ಕೋಟಿ ಚೆನ್ನೈರಿಗೆ ಗರಡಿ ಕಟ್ಟಾಯಿರಿ ಗರಡಿ ಕಟ್ಟಾಯಿನ ಅರಸುಲು ಅಲ್ತ ಮುಕ್ಕಾಲಿಗೆ ಬಗ್ಗಗ ಮುಡಿದು ಕೊರ್ಪಿನ ಪೊರ್ಲು ತೂಕ ತುಳುವನಾಡಿದ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನೈರೇ ತುಳುವ ಮಣ್ಣಡು ಪುಗರ್ತೆ ಪಡೆಯಿನ ತೀರ ಪುರುಷರೇ ತುಳುವನಾಡಿದ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನೈರೇ ತುಳುವ ಮಣ್ಣಡು ಪುಗರ್ತೆ ಪಡೆಯಿನ ತೀರ ಪುರುಷರೇ ನಂಬಿ ನಾಗ ಬೆಮ್ಮೆರು ಕೈನ ಪತ್ಯರೇ ಬಗ್ಗನಂಚಿನ ನರಮಾನಿ ಇಂಬು ಕೊರೇರೆ ನಂಬಿನಂಚಿ ನಾಗ ಬೆಮ್ಮೆರು ಕೈನ ಪತ್ಯರೇ ಬಗ್ಗನಂಚಿನ ನರಮಾನಿಗೆ ಇಂಬು ಕೊರೇರೆ ತುಳುವನಾಡಿದ ಅಮರ ಬಳ್ಳಿಲು ಕೋಟಿ ಚೆನ್ನೈರೇ ತುಳುವ ಮಣ್ಣಡು ಪುಗರ್ತ ಪಡೆಯಿನ ವೀರ ಪುರುಷರೇ ತುಳುನಾಡಿಡು ಪುಟಿ ನಂಚಿ ಅಮರ್ ಜೋಕುಲು ಅನಯ ತೊತ್ತದು ಸತ್ಯಗೆಂದಿನ ಅಮರ್ ಬೊಳ್ಳಿಲೆ ತುಳುನಾಡಿಡು ಪುಟಿ ನಂಚಿ ಅಮರ್ ಜೋಕುಲು ಅನ್ಯಾಯ ತೊತ್ತದು ಸತ್ಯಗೆಂದಿನ ಅಮರ್ ಬೊಳ್ಳಿಲೆ ತುಳುವನಾಡಿದ ಅಮರ್ ಬೊಳ್ಳಿಲು ಕೋಟಿ ಚೆನ್ನೈರೇ ತುಳುವ ಮಣ್ಣದು ಪುಗರ್ತೆ ಪಡೆಯಿನ ವೀರ ಪುರುಷರೇ ತುಳುವನಾಡಿದ ಅಮರ ಬಳ್ಳಿಲ್ ಕೋಟಿ ಚೆನ್ನೈರೇ ತುಳುವ ಮಣ್ಣದು ಪುಗರ್ತೆ ಪಡೆಯಿನ ವೀರ ಪುರುಷರೇ ವೀರ ಪುರುಷರೇ ವೀರ ಪುರುಷರೇ ನಿಲಗು ಸೊಲ್ಮೇನು ಸಣ್ಣ ಒಂದಲ್ಲೇ ಈ ವೇದಿಕೆಡು ಈ ಒಂಜಿ ನಾಟಕನ ಗೊಬ್ಬರೆ ಎಂಕಲೆ ಅನುಮಲ್ತು ಗೊತ್ತಿನಂತಿನ ತುಳುಕೂಟ ರಿಜಿಸ್ಟ್ರ ಉಡುಪಿ ನೆತ್ತ ಅಧ್ಯಕ್ಷರು ಸದಸ್ಯರು ಮತ್ತು ಮಾತ ಪದಾಧಿಕಾರಿಗಳಿಗೆ ಎಂಗನ ಕರಾವಳಿ ಕಲಾವಿದರು ರಿಜಿಸ್ಟ್ರ ಮಲ್ಪೆ ತಂಡದ ಪರವಾದ ಅಗಲಿಗೆ ಸೊಲ್ಮೇನು ಸಣ್ಣ ಒಂದಲ್ಲ ಅಂಚನೆ ಇನ್ನಿಂತ ಈ ನಾಟಕಗಳು ಪಾತ್ರ ಮಲ್ತಿನಂತಿನ ಪಾತ್ರದಿಂದ ಪರಿಚಯ ಮಲ್ತೊಂದುಲ್ಲ ನೂತನ್ ಕುಮಾರ್ ಕೊಡಂಕೂರು, ನಾಗರಾಜಾಚಾರ್ಯ ಕರವಾಲು, ನಿತಿನ್ ಎಂಬತ್ತು ಬಡಗವಿಟ್ಟು, ಸುರೇಂದ್ರಾಚಾರ್ಯ ಅಂಬಲ್ಪಾಡಿ, ಕರುಣಾಕರ್ ಮಲ್ಪೆ, ಹರೀಶ್ ಶೇಟ್ ಉಡುಪಿ, ನವೀನಾಚಾರ್ಯ ಅಂಬಲ್ಪಾಡಿ, ಹರೀಶ್ ಪುತ್ತೂರು, ಭವನ್ ಪೂಜಾರಿ ಪುತ್ತೂರು, ಅಭಿಷೇಕ್ ಪೂಜಾರಿ ಕಲ್ಯಾಣಪುರ, ಚಂದ್ರಕಲಾ ಎಸ್ ಭಟ್ ಕದಿಕೆ, ಸುರೇಶ್ ಜತ್ತನ್ ಸಂತಕಟ್ಟೆ, ಜಗದೀಶ್ ಆಚಾರ್ ಪರಂಪಳ್ಳಿ, ಶ್ರೀಧರ್ ಆಚಾರ್ಯ ಅಂಬಲ್ಪಾಡಿ, ಧನ್ರಾಜ್ ಪನಿಯಾಡಿ. ಕಲಾಭಿಮಾನಿಲೆ ಈ ನಾಟಕವು ಇಂಪಾಯಿನ ಸಂಗೀತನ ಕೊಡ್ತೇರು ಶಂಕರ್ ದಾಸ್ ಬೊಕ್ಕ ರೋಹಿತ್ ಮಲ್ಪೆ ಅಂಚನೆ ಬೋಲ್ಪುರ ವ್ಯವಸ್ಥೆ ಮಲ್ದೇರು ಪೃಥ್ವೀನ್ ಬೊಕ್ಕ ರಾಜು ಮಣಿಪಾಲ್ ಮೊಗಲೆಕ್ಲೆಂಕುಲು ಸೊನ್ನೆನ ಸಣ್ಣವೊಂದಲ್ಲ ಅಂಚನೆ ಈ ನಾಟಕ ಮೂಲ ರಚನೆ ಗಂಗಾಧರ್ ಕಿದಿರು ಉನೇನು ರಂಗಪಠ್ಯ ಪರಿಕಲ್ಪನೆ ಬೊಕ್ಕ ವಿನ್ಯಾಸ ಮಲ್ದಿನಾರು ಎಂಕಲ ತಂಡದನೇ ಸದಸ್ಯರಾಯಿನ ಎಂಕನ ಕರಾವಳಿ ತಂಡದ ಕಾರ್ಯದರ್ಶಿ ಅಂತಿನ ದಿನೇಶ್ ಸುಬ್ರಹ್ಮಣ್ಯ ನಗರ ಮೇರೆ ವೇದಿಕೆ ಬಾಡು ಬಂದಿಕೆ ಅನ್ನೊಂದುಲ್ಲೆ.
ಈ ನಾಟಕಗೂ ಮ್ಯೂಸಿಕ್ ಮಲ್ತಿನಾರು ರೋಹಿತ್ ಬೊಕ್ಕ ಶಂಕರದಾಸ್ ಮೇಲೆ ವೇದಿಕೆ ಬಾಡು ಅಂಚನೆ ಪೃಥ್ವಿನ್ ಸರ್ ಮೇಲ ವೇದಿಕೆ ಬಾಡು ಬಂದಾಡಕ್ಕೆ ಏನೊಂದುಲ್ಲ ಪೃಥ್ವಿನ್ ಸರ್ ರಿದಮ್ ಪ್ಯಾಡ್ ಹಿಡಿತಿನ ಗಂಗಾಧರ್ ಮೇಲ ವೇದಿಕೆ ಬಾಡು ಈ ನಾಟಕಗೂ ನಿರ್ದೇಶನ ಮಲ್ತಿನಾರು ವಿಜಯ್ ಮಾರ್ಪಳ್ಳಿ ಯಾನೆ ಪಂಡ ಬೊಕ್ಕ ದಿನೇಶ್ ಆಚಾರ್ಯ ಸುಬ್ರಹ್ಮಣ್ಯ ನಗರ ಮಾತೆರೆಗಳ ಸೊಲ್ಮೇಲು ಶುಭರಾತ್ರಿ.